ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಈ ಸಂಸ್ಥೆಲಿನ ಸೇರಿಗೆಡೆ ನಡಪುನಂಚಿನ ಗೇನದ ಪೊಲಬು ಪರಪ್ಪು ಎಗ್ಗೆ 147 ಮಾತೆರೆಲ್ಲ ಮೋಕ್ಯದಿಂಜಿದು ಎತ್ಕನೊಂದುಲ್ಲೆ ಈ ಗೇನ ಪೊಲಬುದ ಕಜ್ಜ ಪೊರ್ಲುಡೆ ನಡಪಡ್ ಪಂದು ಅರೆಗಲಿಗೆ ಸ್ವಾಮಿ ದೇವರಿನ ಮನಸ್ಸಿಡೆ ಸ್ತುಗಿತೊಂದು ನಿಕ್ಲಿನ ಒಪ್ಪಿಗೆ ದೊಟ್ಟುಗು ಈ ಕಾರ್ಯಕ್ರಮ ಶುರು ಮಾಡ್ತೊಂದುಲ್ಲೆ ಯಾನು ಇನಿ ನಿಕ್ಲಿನೊಟ್ಟುಗು ಚಂದ್ರಹಾಸ್ ಶೆಟ್ಟಿ ಸುರೂತ ವರ್ಷದ ತುಳು ಎಮ್ಮೆದ ಕಲ್ಪಾರ್ತಿ ಇನಿತ ಗೇನದ ಪೊಲಬುದ ವಿಷಯ ಅಭಿವೃದ್ಧಿ ಸಂವಹನ ಮಾಧ್ಯಮವಾದ ಯಕ್ಷಗಾನ ಈ ಪೊರ್ಲಕಂಠದ ಲೇಸದ ಗುರ್ಕಾರ್ಮೆನು ವಹಿಸೋನ್ನಾರು ಡಾಕ್ಟರ್ ಕೆ ಪ್ರಿಯಾ ಪ್ರಾಂಶುಪಾಲರು ವಿಶ್ವವಿದ್ಯಾನಿಲಯ ಪ್ರಥಮ ದರ್ಜೆ ಮಂಗಲ ಗಂಗೋತ್ರಿ ಇಂಬೇರೇನು ಯಾನು ಎತ್ಕೊಂಡೊಂದುಲ್ಲೆ ಅಂಚೆನೆ ಗೇನದ ಪೊರಿಯ ಇಪ್ಪುನಾರು ಡಾಕ್ಟರ್ ಸತೀಶ್ ಕುಮಾರ್ ಅಂಡಿಂಜೆ ಪ್ರಾಧ್ಯಾಪಕರು ಪತ್ರಿಕೋದ್ಯಮ ಬೊಕ್ಕ ಸಮೂಹ ಸಂವಹನ ವಿಭಾಗ ಕುವೆಂಪು ವಿಶ್ವವಿದ್ಯಾನಿಲಯ ಶಿವಮೊಗ್ಗ ಇಂಬೆರೆಲ್ಲ ಯಾನೆ ಅರ್ತಿ ಪಿರ್ತಿಡು ಈ ಲೇಸಿಗೆ ಎತ್ಕೊಂಡೊಂದುಲ್ಲೆ ಇನಿತ ನಮ್ಮ ಲೇಸದ ಮಲ್ಲ ಬಿನ್ನೆರಾದು ನಮ್ಮೊಟ್ಟಿಗೆ ಶ್ರೀ ಗೋಪಾಲಕೃಷ್ಣ ಭಟ್ ಉಲ್ಲೇರಿ ಸಮಾಜ ಸೇವಕರು ಬೊಕ್ಕ ಪದುಕೆರೆ ಕದ್ರಿ ಪಾರ್ಕ್ ಅಭಿವೃದ್ಧಿ ಸಮಿತಿ ಇಂಬೇರೆಲ್ಲ ಯಾನೆ ಉಡಲು ದಿಂಜಿದು ಈ ಲೇಸಿಗೆ ಎತ್ಕೊಂಡೊಂದುಲ್ಲೆ ಇನಿತ ನಮ್ಮ ಈ ಲೇಸದ ಮಾನಾದಿಗೆದ ಬಿನ್ನೆರಾದು ಪಾಲು ಪಡೆಯಿನಾರು ಶ್ರೀ ಅರುಣ್ ಕುಮಾರ್ ಎಂಎಸ್ ಉದ್ಯಮಿಲು ದಿಶಾ ಸಮೂಹ ಸಂಸ್ಥೆಲು ಉಜಿರೆ ಇಂಬೆರೆಲ್ಲ ಯಾನೆ ಈ ಲೇಸಿಗೆ ಮೋಕೆಡಿ ಎತ್ಕೊಂಡೊಂದುಲ್ಲೆ ಅಂಚನೆ ನಮ್ಮ ವಿಶ್ವವಿದ್ಯಾನಿಲಯದ ಸಂಧ್ಯಾ ಕಾಲೇಜುದ ಪ್ರಾಂಶುಪಾಲರಾಯಿನ ಡಾಕ್ಟರ್ ಲಕ್ಷ್ಮೀದೇವಿ ನಮ್ಮೊಟ್ಟಿಗೆ ಉಳ್ಳೇರಿ ಇರೆಲ್ಲ ಯಾನು ಈ ಲೇಸಿಗೆ ಮೋಕೆಡಿ ಎತ್ಕೊಂಡೊಂದುಲ್ಲೆ ಅಂಚನೆ ಶ್ರೀ ಧರ್ಮಸ್ಥಳ ತುಳು ಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಸಂಯೋಜಕರಾಯಿನಂಚಿನ ಡಾಕ್ಟರ್ ಮಾಧವ್ ಎಂಕೆ ಇಂಬೇರೆಲ್ಲ ಮೋಕೆಡಿ ಲೇಸಿಗೆ ಎತ್ಕೊಂಡೊಂದುಲ್ಲೆ ನನ ಲೇಸದ ಸಂಯೋಜಕರಾಯಿನ ಶ್ರೀಮತಿ ವೇದಸ್ಮಿತಾ ಶ್ರೀ ಪ್ರಸಾದ್ ಅಂಚೆನೆ ಉಪನ್ಯಾಸಕ ವರ್ಗದಕ್ಲಿ ತುಳು ಕಲ್ಪಾರ್ತಿಲು ಬೊಕ್ಕ ತುಳು ಬಂದುಲೇನೆ ಮಾತೆರೆಲ್ಲ ಯಾನೆ ಮೋಕೆಡಿ ಈ ಲೇಸಿಗೆ ಎತ್ಕೊಂಡೊಂದುಲ್ಲೆ ಇನಿತ ಲೇಸದ ವಿಚಾರ ಅಭಿವೃದ್ಧಿ ಸಂವಹನ ಮಾಧ್ಯಮವಾದ ಯಕ್ಷಗಾನ ಈ ವಿಚಾರದ ಬಗೆಟ್ ಉಂಜಾತ್ ಗೇನು ನಮ್ಮ ಪಡೆಯುಣಗ ಇತ್ತೆ ನಮಕ್ ಗೇನದ ಪುಳುಬುನು ಕೊರಡು ಪಂದು ಡಾಕ್ಟರ್ ಸತೀಶ್ ಕುಮಾರ್ ಅಂಡಿಂಜೆ ಇಂಬೆರಡೆಯಾನು ಭಿನ್ನಾಯಿತ ಮಲ್ತೊಂದುಲ್ಲೆ ಮಾಂತರಿಗ್ಲ ಸೊಲ್ಮೇಲು ಏನ್ ಪಾತೆನ ಕೆಂಡತೆ ಕೇಂಡು ಸರ್ ಚೂರು ವಾಲ್ಯೂಮ್ ಕಮ್ಮಿ ಉಂಡು ಕಮೆಂಡೆ ಮಂಗಳೂರು ವಿಶ್ವವಿದ್ಯಾಲಯದ ಶ್ರೀ ಓಕೆ ಸರ್ ಇತ್ತೆ ಪಾತಿರ್ಲಿ. ಓಕೆ. ಮಂಗಳೂರು ವಿಶ್ವವಿದ್ಯಾಲಯದ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ವಿಶ್ವವಿದ್ಯಾಲಯ ಸಂಧ್ಯಾ ಕಾಲೇಜಿದ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಈ ಸಂಸ್ಥೆಲಿನ ಸೇರಿಗೆಡು ನಡಪುನ ಗೇನ ಪೊಲಬುದ ಪರಪ್ಪು ಎಗ್ಗೆ 147ನೇ ಈ ವೆಬಿನಾರದ ಗುರ್ಕಾರ್ಮ ವಿಸಿನ ವಿಶ್ವವಿದ್ಯಾಲಯ ಪ್ರಥಮ ದರ್ಜೆ ಕಾಲೇಜಿದ ಪ್ರಾಂಶುಪಾಲರಾಯಿನ ಡಾಕ್ಟರ್ ಕೆ ಪ್ರಿಯಾ ಮೇಡಮ್ ಇಂಬೆರೆ ಮಲ್ಲ ಬಿನ್ನೆರಾಯಿನ ಸಮಾಜ ಸೇವಕರಾಯಿನ ಶ್ರೀ ಗೋಪಾಲಕೃಷ್ಣ ಭಟ್ರೆ ಮಾನಾದಿಗೆದ ಬಿನ್ನೆರಾಯಿನ ಉದ್ಯಮಿ ಶ್ರೀ ಅರುಣಕುಮಾರ್ ವಿಶ್ವವಿದ್ಯಾಲಯ ಸಂಧ್ಯಾ ಕಾಲೇಜಿದ ಪ್ರಾಂಶುಪಾಲರಾಯಿನ ಡಾಕ್ಟರ್ ಲಕ್ಷ್ಮೀದೇವಿ ಮೇಡಮ್ ಅರೆ ತುಳು ಸ್ನಾತಕೋತ್ತರ ವಿಭಾಗದ ಸಂಯೋಜಕರಾಯಿನ ಮಿತ್ರರಾಯಿನ ಡಾಕ್ಟರ್ ಮಾಧವಿರೆ ಕಾರ್ಯಕ್ರಮದ ಸಂಯೋಜಕರಾಯಿನ ಶ್ರೀಮತಿ ವೇದಸ್ಮಿತಾ ಬೊಕ್ಕ ಪ್ರಸಾದ್ ಅಂಚನ್ರೆ ಅಂಚನೆ ಈ ವೆಬಿನಾರ್ದ ಕೊಂಡಿಡು ಕೇನೊಂದು ಪುನಃ ಮಾತ ಸಹೃದಯ ಬಂದುಲೆ ಪ್ರತಿ ಶನಿವಾರ ನಡಪುನ ಈ ಗೇನದ ಪೊಲಬುನು ಕೇನೊಂದು ಪುನಃ ಯಾನು ಇನ್ನು 2ನೇ ಬಾರಿ ಗೇನದ ಪೊಲಬು ಕೊರೊಂದುಲ್ಲೆ
ಕರಾವಳಿ ಕರ್ನಾಟಕಡು ಉಪ್ಪುನ ನಮಕ್ ಮಾಂತರಿಗಳ ಯಕ್ಷಗಾನದ ಪರಿಚಯ ಉಂಡು. ಯಕ್ಷಗಾನದ ಬೇತೆ ಬೇತೆ ಪ್ರಸಂಗಲಿನ ನಮ ಮಾಂತ ತೂತ ಕರಿನ ವಾರದ ಗೇನದ ಪೊಲಬುಡು ಆರತಿ ಪಟ್ರಮೆ ಯಕ್ಷಗಾನ ರಂಗಗೂ ಬೈದಿನ ಪಾಶ್ಚಾತ್ಯ ನಾಟಕಲು ವಿಷಯದ ಬಗ್ಗೆ ಗೇನದ ಪೊಲಬು ಕೊರ್ದಿತ್ತೇರು. ಆರು ಯಕ್ಷಗಾನಡು ಆಯ್ನ ಪ್ರಯೋಗನ ಬಗ್ಗೆ ತೆರಿಪಾದಿತ್ತೇರು. ಇನ್ನು ಯಾನು ಪಾತೆರುನ ಅವೆತ್ತ ಮುಂದುವರಿದ ಭಾಗ ಪಂಡದು ಪನೋಲಿ. ಯಕ್ಷಗಾನಡು ಸಾಮಾಜಿಕ ಪ್ರಸಂಗಲು ಬತ್ತಿಲೆಕನಿ ಅವೇನು ಬೇತೆ ಬೇತೆ ಉದ್ದೇಶಗೂ ಬಳಕೆ ಮಲ್ತಿನ ಅಲ ನಮ್ಮ ತುವೋಲಿ. ಅವೆಟೊಂಜಿ ದೇಶದ ಅಭಿವೃದ್ಧಿ ಅತ್ತಂಡ ಜನಕುಲ ಸಮಸ್ಯೆಲೇನು ಪರಿಹಾರಗೂ ಅದು ಹುಟ್ಟಿನ ಆಂದೋಲನಗೂ ಪೂರಕವಾದ ರಚನೆ ಆಯ್ನ ಯಕ್ಷಗಾನ ಪ್ರಸಂಗಗಳು. ಅವೇನೇ ಅಭಿವೃದ್ಧಿ ಸಂದೇಶ ಸಾರುನ ಪ್ರಸಂಗಗಳು ಪನ್ಪೇರು. ಭಾರತದ ಅನೇಕ ರಂಗ ಪ್ರಕಾರಲೆಡು ಅತಿ ವಿಶಿಷ್ಟವಾಯಿನ ಕರ್ನಾಟಕದ ಕರಾವಳಿಡು ಬಹು ಮುಖ್ಯವಾಯಿನ ರಂಗ ಸಂಪ್ರದಾಯ ಯಕ್ಷಗಾನ. ಶಾಸ್ತ್ರೀಯ ಬೊಕ್ಕ ಜನಪದೀಯ ಅಂಶಲೇನು ಸೇರಿಸ ಹೊಂದಿತ್ತಿನ ಈ ಕಲೆಟು ಕತೆನೊಂಜಿ ಪ್ರೇಕ್ಷಕರೇನ ಮನಸ್ಸಿಗೆ ತಟ್ಟು ಲೆಕ್ಕ ಪನ್ಪುನ ಅರ್ಥ ಮಲ್ಪುನ ವಿಶೇಷ ಮಾಧ್ಯಮ ಆದ ಉಂಡು. ಯಕ್ಷಗಾನದಂಚಿನ ಭಾರಿ ಸಾಧ್ಯತೆಲು ಉಪ್ಪುನ ಆಶು ಕಲೆಟು ಪಾತ್ರ ಅಭಿನಯದ ಮೂಲಕ ಪ್ರೇಕ್ಷಕರಿಗೆ ಸಂದೇಶ ಮುಟ್ಟಾವೊಂದುಲ್ಲೇರು. ಪ್ರತಿಯೊಂಜಿ ಅಂಶನು ಕಲಾವಿದರು ಉದಾಹರಣೆದ ಮೂಲಕ ಕಟ್ಟದು ಕೊರ್ಪೇರು. ಅವಿನ ಪಾತ್ರನ ಸಾಮರ್ಥ್ಯದ ಮೂಲಕ ವಿಸ್ತರಿಸಾದು ಪ್ರೇಕ್ಷಕರಿಗೆ ಯೋಚನೆ ಮಲ್ಪಲೆಕ ಮಲ್ಪುವೆರು. ಅಂಚಾದು ಜನಸಾಮಾನ್ಯರಿಗೆ ಚಿಂತನೆದ ಪ್ರೇರಣೆ ಕೊರ್ದು ಅಕ್ಲೆಡ ಜಾಗೃತಿ ಮೂಡಿಸಾವರ ಯಕ್ಷಗಾನೋಡು ಸಮರ್ಥವಾದ ಸಾಧ್ಯತೆ ಉಂಡು. ಬಾರಿ ಕಾಲೋದಿಂಚಲ ಯಕ್ಷಗಾನದ ಕತೆಕುಲು ನೀತಿ ಕತೆಕುಲೇ ಆದುಂಡು. ಇಂಚ ಮಲ್ತಂಡ ಎಡ್ಡೆ ಅಂಚ ಮಲ್ತಂಡ ಹಾಳು ಪನ್ಪಿನೇನು ಉದಾಹರಣೆದ ಮೂಲಕ ಪನ್ನೊಂದು ಬತ್ತೇರು ನಮ್ಮ ಯಕ್ಷಗಾನ ಕಲಾವಿದರು. ಕಲಾವಿದರು ಒಂದೇನು ಮನೋಜ್ಞವಾದ ಅಭಿನಯ ಮಲ್ತದು ಪ್ರೇಕ್ಷಕರಿಗೆ ನೀತಿ ಪರಿಣಾಮಕಾರಿಯಾದ ಮುಟ್ಟರೆ ಕಾರಣ ಆತೇರು. ಯಕ್ಷಗಾನದ ಒಂಜಿ ಪದ್ಯಗೂ ರಂಗೋಡು ಅಪೂರ್ವವಾದ ಅಭಿನಯ ಮಲ್ತದು ಅವೆತ ಅರ್ಥವ ಪೂರಕ ಮಾಹಿತಿ ಕೊರ್ದು ಪ್ರೇಕ್ಷಕರೇನು ಮುಟ್ಟಾವುವೇರು. ಇಂಚಿನ ಆಧುನಿಕ ಮಾದರಿದ ಮನರಂಜನೆಲು ಬತ್ತಂಡಲ ಯಕ್ಷಗಾನದ ಪ್ರಭಾವದ ಮಟ್ಟಗೂ ದಾಲ ಕೊರತೆ ಆತಿಜಿ ದಾಯಪಂಡ ಪೊಸತ್ತನ್ನು ಒಕ್ಕುದು ದೆಪ್ಪುನ ಅಕ್ಷಯ ಪಾತ್ರೆ ಇತ್ತಿಲಕ ಯಕ್ಷಗಾನ ಪ್ರತಿ ಪ್ರದರ್ಶನಲ ಪೊಸತಾದ ನಮಕ್ ತೋಜುಂಡು. ಧರ್ಮ ಪ್ರಚಾರದ ನೆಲೆಗಟ್ಟಿಡು ಪುಟ್ಟಿನ ಯಕ್ಷಗಾನ ಪ್ರೇಕ್ಷಕರಿಗೆ ಎಡ್ಡೆ ಪಡ್ಕೆದ ವಿವೇಚನೆ ಮಲ್ಪರ ಅವಕಾಶ ಕೊರ್ಪುಂಡು. ಅತಿರಂಜಿತ ಅತಿ ಮಾನುಷ ಅಂಶಲೇನು ತೋಜಿ ಪಾಂಡಲ ರಸ ಸೃಷ್ಟಿಗೆ ಒಂತೆಲ ಅಡ್ಡ ಬರಂದೆ ಭಾವನೆಲೇನು ಉದಿಪನ ಮಲ್ಪುನ ಮಹತ್ವದ ಕೆಲಸನು ಯಕ್ಷಗಾನ ಮಲ್ಪುಂಡು. ಪುರಾಣ ಕತೆಕುಲೇನು ಜನಕುಲೆಗೆ ತೆರಿಪಾವರೆ ಬಾರಿ ಸರಳ ಬೊಕ್ಕ ಸುಂದರವಾಯಿನ ಕಲೆ ಯಕ್ಷಗಾನ. ನೃತ್ಯ, ಸಂಗೀತ, ಪಾತ್ರ, ಆಂಗಿಕ ಅಭಿನಯ, ವೇಷಭೂಷಣ, ಮುಖವರ್ಣಿಕೆ ಪೂರ ಸೇರ್ದು ಯಕ್ಷಗಾನ ಪರಿಣಾಮಕಾರಿ ಸಂವಹನ ಮಾಧ್ಯಮವಾದುತ್ತನು. 16ನೇ ಶತಮಾನದ ಪುಟ್ಟಿನ ಯಕ್ಷಗಾನ ನನೋಲ ಜೀವಂತ ಕಲೆಯಾದುಂಡು. ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಸುಮಾರು ಎಲ್ಪ ವೃತ್ತಿ ಮೇಳಲು 200ಕ್ಕೂ ಮಿಕ್ಕಿನ ಹವ್ಯಾಸಿ ತಂಡಲು ಯಕ್ಷಗಾನ ಪ್ರದರ್ಶನ ಕೊರೊಂದುಲ್ಲ. ಒಂಜಿ ಮೇಳ ವರ್ಷಗೂ 200 ಮುಟ್ಟ ಪ್ರದರ್ಶನ ಕೊರುಂಡ. ಪ್ರತಿ ವರ್ಷ ಸುಮಾರು 16,000 ಯಕ್ಷಗಾನ ಬಯಲಾಟ ಬೊಕ್ಕ ತಾಳಮದ್ದಲೆಲು ಆಪ ಒಂಜಿ ಶೋಗು ಸರಾಸರಿ 200 ಪ್ರೇಕ್ಷಕರು ಸೇರಂಡ ವರ್ಷಗೂ ಸುಮಾರು 20 ಲಕ್ಷ ಜನ ಯಕ್ಷಗಾನ ತೂಪೆರು. ಅವತ್ತಂದ್ರೆ ಯೂಟ್ಯೂಬ್, ಫೇಸ್ಬುಕ್ ದಂಚಿನ ಸಾಮಾಜಿಕ ಮಾಧ್ಯಮಲೆಡು ತೂಪಿನಕ್ಲು ಏತೋ ಲಕ್ಷ ಜನ. ಯಕ್ಷಗಾನಡು ಸುಮಾರು 1,000 ಮಿತ್ತು ವೃತ್ತಿ ಕಲಾವಿದರು ಇತ್ತಂಡ ಅವೆರ್ಲ ಹೆಚ್ಚ ಹವ್ಯಾಸಿ ಕಲಾವಿದರು ಉಲ್ಲೇರು. ಇಂಚಿನ ಜನಪ್ರಿಯ ಕಲೆನು ಅಭಿವೃದ್ಧಿ ಉದ್ದೇಶಗಾದ ಬಳಕೆ ಮಲ್ಪಲಿ ಪನ್ಪನೇನು ಮಸ್ತ್ ವರ್ಷದಿಂಚ ವಿದ್ವಾಂಸರು ಪನ್ನೊಂದುಲ್ಲೇರು. ಸಾವಿರದ 1930 ದಶಕಡು ಯಕ್ಷಗಾನಡು ಕೆಲವು ಬದಲಾವಣೆಲು ಆವರೆ ಶುರುವಾಂಡು. 1950 ಟೆಂಟ್ ಮೇಳಲು ಬತ್ತ ಯಕ್ಷಗಾನದ ವಾಣಿಜ್ಯೀಕರಣ ಶುರುವಾಂಡು. ಭಾರಿ ಬದಲಾವಣೆಲು ಶುರು ಆಯಿ ಬೊಕ್ಕ ಪೌರಾಣಿಕ ಕತೆಗಳು ಇತ್ತಿನಲ್ಪ ಸಾಮಾಜಿಕ ಕತೆಗಳು ಬತ್ತ. ಕನ್ನಡೋಡು ಮಾತ್ರ ಇತ್ತಿನ ಯಕ್ಷಗಾನ ತುಳುಟ್ಲ ಶುರುವಾಂಡು.
ಬೊಕ್ಕ ಹಿಂದಿ, ಇಂಗ್ಲಿಷ್, ಕೊಂಕಣಿ, ಮಲಯಾಳಿ, ಮರಾಠಿ ಭಾಷೆಗಳ ಯಕ್ಷಗಾನ ಬತ್ತುಂಡು. ಅವೇ ಕಾಲಡು ಅಭಿವೃದ್ಧಿ ಸಂದೇಶ ಕೊರ್ಪುನ ಯಕ್ಷಗಾನ ರಚನೆ ಆಂಡು ಕರಿನ ಅಜ್ಪು ವರ್ಷಡು ಮಸ್ತ್ ಪ್ರಯೋಗಗಳು ಯಕ್ಷಗಾನಡು ಅಭಿವೃದ್ಧಿ ಸಂದೇಶ ಕಾದು ಬತ್ತ. ಸುಮಾರು 200 ಮಿತ್ತು ಅಭಿವೃದ್ಧಿ ಸಂದೇಶ ಕೊರ್ಪುನ ಪ್ರಸಂಗಗಳು ಯಕ್ಷಗಾನಡು ಬತ್ತದ. ಪರಿಸರ ಸಂರಕ್ಷಣೆ ಹಿಡಿದು ಕುಟುಂಬ ಯೋಜನೆ ಮೊಟ್ಟ, ಆರೋಗ್ಯ ಜಾಗೃತಿ ಹಿಡಿದು ಸಾಕ್ಷರತೆ ಮೊಟ್ಟ, ಅಸ್ಪೃಶ್ಯತೆ ನಿವಾರಣೆ ಹಿಡಿದು ಕೋಮು ಸಾಮರಸ್ಯ ಮೊಟ್ಟ, ಸಣ್ಣ ಉಳಿತಾಯ ಹಿಡಿದು ಭ್ರಷ್ಟಾಚಾರ ನಿರ್ಮೂಲನೆ ಮೊಟ್ಟ, ಪೌಷ್ಟಿಕ ಆಹಾರ, ಅಯೋಡಿನ್ ಉಪ್ಪು, ಗ್ಯಾಟ್ ಒಪ್ಪಂದ, ಸ್ವಸಹಾಯ ಸಂಘ, ಜವಾಹರ್ ರೋಜ್ಗಾರ್ ಯೋಜನೆ, ಸರ್ವ ಶಿಕ್ಷಾ ಅಭಿಯಾನ, ಗ್ರಾಮೀಣಾಭಿವೃದ್ಧಿ ಸಂಬಂಧಪಟ್ಟಿನ ಪ್ರಸಂಗಗಳು, ಅಂಚನೆ ಇಂಚೊಗು, ಸ್ವಚ್ಛ ಭಾರತ ಆಂದೋಲನ, ಜನಧನ ಯೋಜನೆ, ಬೇಟಿ ಬಚಾವೋ ಬೇಟಿ ಪಡಾವೋ ಆಂದೋಲನದ ಕಥಾವಸ್ತುಲೇನು ಯಕ್ಷಗಾನದ ಮೂಲಕ ಪ್ರಸ್ತುತಪಡಿಸಾವನ ಪ್ರಯತ್ನಗಳು ಆತವ. ದೇಶಗೂ ಸ್ವಾತಂತ್ರ್ಯ ಬತ್ತಿ ಬೊಕ್ಕ ಅಭಿವೃದ್ಧಿಗಾದು ಪಂಚವಾರ್ಷಿಕ ಯೋಜನೆలు ಶುರುವಾಂಡು. ಪಂಚವಾರ್ಷಿಕ ಯೋಜನೆನ ಉದ್ದೇಶಲೇನು ಕಾರ್ಯರೂಪಕ್ಕೂ ಕನವರೆ ಸಮೂಹ ಮಾಧ್ಯಮದೊಟ್ಟಿಗೂ ಜನಪದ ಮಾಧ್ಯಮಗಳ ಬಳಕೆ ಮಲ್ತೇರು. ಕರ್ನಾಟಕಗಳು ಈ ಉದ್ದೇಶಕ್ಕೂ ಯಕ್ಷಗಾನನು ಹೆಚ್ಚ ಬಳಕೆ ಮಲ್ತಿದ್ದೇರು. ಸುರುತ್ತ ಪಂಚವಾರ್ಷಿಕ ಯೋಜನೆಡು ದೇಶದ ಆಹಾರೋತ್ಪಾದನೆ ಹೆಚ್ಚ ಮಲ್ಪುನ ಉದ್ದೇಶ ಇತ್ತುಂಡು. ಅಂಚಾದ ಕೃಷಿಗೆ ಒತ್ತು ಕೊರಿಯರು. ಕೃಷಿಡ ಆಧುನಿಕ ವಿಧಾನ ಬಳಕೆ ಮಲ್ಪುನ ಸಂದೇಶನು ಬೇತೆ ಬೇತೆ ಮಾಧ್ಯಮಲ ಮುಖಾಂತರ ಕೊರಿಯರು. ಯಕ್ಷಗಾನಡು ಅಂಚಿನ ಪ್ರಸಂಗೊಲ್ಲ ಬತ್ತ. ಕೊಳಂಬೆ ಪುಟ್ಟಣ್ಣ ಗೌಡರ್ನ ನೆಲ್ಲೂರ ಗೆಲ್ಲ ಈ ವಿಷಯಡು ಸುರುತ ಪ್ರಯತ್ನ ಅಂದು ಪನೋಲಿ. 1958 ಈ ಪ್ರಸಂಗ ರಚನೆ ಆಂಡು. ಈ ಪ್ರಸಂಗದ ಅರ್ಥ ಭಾರತ ಗ್ರಾಮದ ವಿಜಯ ಪಂಡದು. ಒಂದೆಟ್ಟು ಧಾನ್ಯ ದೇವಿ ನಾರದ ಪಾತ್ರೋಲ್ ಬರ್ಪ ದೇವಿ ಪೂಜೆ ಕಡಿಮೆ ಮಲ್ತದ ಕಜ್ಜ ಜಾಸ್ತಿ ಮಲ್ಪಲೆ ಪನ್ಪಿ ಸಲಹೆ ಕೊರ್ಪೇರು. ನಾರದರು ಹೊಸ ಕೃಷಿ ವಿಧಾನಲೆನ ಬೋಧನೆ ಮಲ್ಪುವೆರು. ರೈತರಿಗೂ ಅವೆರ್ದು ಎಡ್ಡೆ ಫಲ ತಿಕ್ಕೊಂಡು. ದರಿದ್ರ ರಾಜೆ ಬುಲೆ ಹಾಳು ಮಲ್ಪುನಗ ಧಾನ್ಯ ದೇವಿ ಆಯನ ಸೋಪಾದ ರೈತರಿಗೂ ಎಡ್ಡೆ ಮಲ್ಪುನ ವಿಷಯ ಈ ಪ್ರಸಂಗಡು ಬರ್ಪುಂಡು. 1987 ಸುಳ್ಯದ ನೆಹರು ಸ್ಮಾರಕ ಕಾಲೇಜಿನ ವಿದ್ಯಾರ್ಥಿಗಳು ಈ ಡಾಕ್ಟರ್ ಪ್ರಭಾಕರ್ ಶಿಶ್ಲೇರ್ನ ನಿರ್ದೇಶನಡು ಈ ಪ್ರಸಂಗದ ಪ್ರದರ್ಶನ ಮಲ್ತದು ಪ್ರೇಕ್ಷಕರನ್ನ ಮೆಚ್ಚುಗೆ ಪಡೆದಿತ್ತೇರು. 1959 ಮಾಣಿಲ ಶಿವಶಂಕರ ಶಾಸ್ತ್ರಿಗಳು ಜಪಾನಿ ಕೃಷಿ ವಿಜಯ ಪ್ರಸಂಗ ರಚನೆ ಮಲ್ಪೇರು. ಕರಾವಳಿ ಬೊಕ್ಕ ಮಲೆನಾಡುದ ಅನೇಕ ಕಡೆಕ್ಲೆಡು ಅವೆತ ಪ್ರದರ್ಶನ ಹಾಕೊಂಡು ಜಪಾನಿ ಕೃಷಿ ಪದ್ಧತಿನ ಜನಪ್ರಿಯಗೊಳಿಸಾವನ ಅವೆತ ಉದ್ದೇಶ. ಪೌರಾಣಿಕ ಹಿನ್ನೆಲೆ ಇಜ್ಜಂದಿನ ನಿಜ ಜೀವನದ ಪಾತ್ರಗಳು ಉಪ್ಪುನ ಈ ಪ್ರಸಂಗ ತಾಳಮದ್ದಲೆಗೆ ಸೂಕ್ತವಾದಿತ್ತುಂಡು. ಅಂಚಾದ ಕೃಷಿ ವಿಸ್ತರಣಾ ಇಲಾಖೆರ್ದು ಆ ಪ್ರಸಂಗದ ತಾಳಮದ್ದಲೆಗೆ ಬಂಗಾರದ ಪದಕಲ ತಿಕ್ಕದಿತ್ತುಂಡು. ಕನ್ನಡ ಬೊಕ್ಕ ತುಳುಟು 56 ಯಕ್ಷಗಾನ ಪ್ರಸಂಗಗಳನ್ನು ರಚನೆ ಮಲ್ತಿನ ಸೀತಾನದಿ ಗಣಪಯ್ಯ ಶೆಟ್ರು ರಾಷ್ಟ್ರ ವಿಜಯ ಪ್ರಸಂಗ ರಚನೆ ಮಲ್ಪೇರು. ಕೃಷಿ ಉತ್ಪಾದನೆ ಹೆಚ್ಚಳ, ನೀರಾವರಿ ಯೋಜನೆ, ಅಣೆಕಟ್ಟು ನಿರ್ಮಾಣ, ಬೆಳೆ ಸಾಲ ಇಂಚಿನ ಸಂದೇಶಲೇನು ಈ ಪ್ರಸಂಗ ಕೊರುಂಡು. ಕೆಲವು ವಿಷಯ ಪಂಡ ಜೇನು ಕೃಷಿತ ಬಗೆಟ್ಟು ಹರ್ತ್ಯಡ್ಕ ಹರಿಕೃಷ್ಣ ಭಟ್ರು ಮಧು ಮಹಾತ್ಮೆ ಪ್ರಸಂಗನು ರಚನೆ ಮಲ್ಪೇರು. ಆಧುನಿಕ ಕೃಷಿ ವಿಧಾನಲೇನು ಟೀಕೆ ಮಲ್ಪುನ ಪ್ರಸಂಗೊಲ್ಲ ಬೊಕ್ಕ ಬರ್ಪ. ದಾಯಿ ಪಂಡ ಆಧುನಿಕ ಕೃಷಿ ವಿಧಾನದ ಬಳಕೆ ಆದ ಕೃಷಿಟ್ಟು ರಾಸಾಯನಿಕ ಗೊಬ್ಬರ ಬಳಕೆ ಮಲ್ತಂಡ ಏತು ತೊಂದರೆ ಆಪುನು ಪನ್ಪನೇನು ತೊಜಿಪಾವರ ಬೋಡಾದು ಸಾವಯವ ವಿಜಯ ಪನ್ಪಿ ಪ್ರಸಂಗನು ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ರಚನೆ ಮಲ್ಪೇರು. ಇನಿಕ್ಕಲ ಪ್ರಸ್ತುತ ಆಯಿನ ಈ ಪ್ರಸಂಗಡು ಮಸ್ತ್ ಕಾಯಿಲೆ ದಿಂಜಿನ ವ್ಯಕ್ತಿ ಒರಿ ರಾಜಡ ಪರಿಹಾರಕ್ಕೇನಾಗ ಕ್ರಿಮಿನಾಶಕ ಪನ್ಪಿ ರಕ್ಕಸನ ತೊಂದರೆ ಅವು ಒಂದು ಪನ್ಪೆ ಅವೇಕ್ ಸಾವಯವ ಕುಮಾರೆ ಪರಿಹಾರ ಕೊರ್ಪೆ ಎಂದು ಪನ್ಪೆ. ಸಾವಯವ ಕುಮಾರೆ ರಕ್ಕಸನ ಮಿತ್ತು ಯುದ್ಧ ಮಲ್ತದು ಸೋಲಿಸಾವೆ. ಆಕಾಶವಾಣಿದ ಪ್ರಸಾರಗಾದ ರಚನೆ ಆಯಿನ ಈ ಪ್ರಸಂಗಡು ಪುಗರ್ತಿದ ಯಕ್ಷಗಾನ ಕಲಾವಿದರಾಯಿನ ಪದ್ಯಾಣ ಗಣಪತಿ ಭಟ್, ಸಿದ್ದಕಟ್ಟೆ ಚೆನ್ನಪ್ಪ ಶೆಟ್ಟಿ, ಕುಂಬ್ಳೆ ಸುಂದರ್ ರಾವ್, ಎಂ ಪ್ರಭಾಕರ್ ಜೋಶಿ, ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಪಾಲು ಪಡೆದಿತ್ತೇರು. ಅಂಚನೆ ಆಹಾರೋತ್ಪಾದನೆ ಹೆಚ್ಚ ಮಲ್ಪುನ ಆಂದೋಲನ ರಚನೆ ಆಯಿನ ಪ್ರಸಂಗಗಳು ಎಂಚಾಂಡಲ ಬುಳೆ ಹೆಚ್ಚ ಮಲ್ಪುನ ಸಂದೇಶ ಕೊರಂಡ ಬೊಕ್ಕ ಬತ್ತಿನ ಪ್ರಸಂಗಗಳು
ಆಧುನಿಕ ಕೃಷಿ ವಿಧಾನ, ರಾಸಾಯನಿಕ ಗೊಬ್ಬರದ ಬಳಕೆದ ತೊಂದರೆನು ತೆರಿಪಾವುನ ಪ್ರಯತ್ನ ಮಲ್ತ. ಎನ್ನೇನು ಮಧ್ಯಸ್ಥರು ಕೃಷಿಗೆ ಸಂಬಂಧಪಟ್ಟದು ಕೃಷಿ ಮಹಿಮೆ ಪ್ರಸಂಗ ರಚನೆ ಮಲ್ತಿರಂಡ ಕೃಷಿ ವಿಜಯ ಕುದರ್ಡು ಮೂಜಿ ಪ್ರಸಂಗಲೇನು ರಾಮರಾವ್ ವಿ ಸಿದ್ದಯ್ಯ ಕೋಡಿ, ಎಂ.ಟಿ. ಶಾಂತಿಮೂಲೆ, ಎನ್. ನಾರಾಯಣ ಶೆಟ್ಟಿ ಸಿಮಂತೂರು ಮೊಕಲು ರಚನೆ ಮಲ್ತೇರು. ಕೆ. ಗೋಪಾಲಕೃಷ್ಣ ಭಟ್ರು ರೈತನ ಬದುಕು ಪನ್ಪನ ಕೃಷಿಗೆ ಸಂಬಂಧಪಟ್ಟಿನ ಪ್ರಸಂಗನ ರಚನೆ ಮಲ್ತೇರು. ಅಂಚನೆ ಕರ್ನಾಟಕಡು ಕಾಗೋಡು ಚಳುವಳಿ ಮೂಲಕ ಭೂ ಸುಧಾರಣೆ ಶುರು ಆಂಡ್ 1957 ಸುರುತ ಭೂ ಸುಧಾರಣೆ ಕಾಯ್ದೆ ಜಾರಿಗೆ ಬತ್ತಂಡು 1977 ದೇವರಾಜ ಅರಸಲು ಭೂ ಸುಧಾರಣೆ ಕಾಯ್ದೆನು ಪರಿಣಾಮಕಾರಿಯಾದ ಅನುಷ್ಠಾನ ಮಲ್ತೇರು. ಭೂ ಸುಧಾರಣೆಗೆ ಸಂಬಂಧಪಟ್ಟಿನ ಕೆಲವು ಯಕ್ಷಗಾನ ಪ್ರಸಂಗಲ್ಲ ಬತ್ತಿದಿತ್ತ. ಅಂಬೆಮೂಲೆ ಗೋವಿಂದ ಭಟ್ರನ ಒಕ್ಕಲು ಮಸೂದೆ, ಬೀಜಾಡಿ ನಾರಾಯಣ ಉಪಾಧ್ಯಾಯರನ್ನ ಭೂ ಮಸೂದೆ, ಉಪ್ಪಳ ಕೃಷ್ಣ ಮಾಸ್ಟರ್ನ ಚಿಕ್ಕಬಕ್ಕರ ಕಾಳಗ ಪ್ರಮುಖವಾಯಿನವು. ಚಿಕ್ಕಬಕ್ಕರ ಕಾಲಗೊಡು ಚಿಕ್ಕ ಬೊಕ್ಕ ಪನ್ಪಿನ ಒಕ್ಕಲ್ ದಕಲು ಕುಕ್ಕುದ ಮರಕ್ಕ ಅದು ಲಡಾಯಿ ಮಲ್ಪುನ ಪ್ರಸಂಗ ಬರ್ಪುಂಡು. ಅಪಗ ವೆಂಕಟ ಭಟ್ಟ ಪನ್ಪಿನ ದನಿ ಕುಕ್ಕುಲೇನು ಕೊನೋದು ಪೋಪೆ. ಅಪಗ ಒಕ್ಕಲ್ ದಕಲ್ ಲಡಾಯಿ ಮಲ್ತಂಡ ಮಾಂತರಿಗಳು ಮುಂದೆ ಗತಿ ಆಪುನು ಪಂಡದು ಒಕ್ಕಲ್ ದಕ್ಲೆಡ ಅರಿವು ಮೂಡಿಸಾವನ ಪ್ರಯತ್ನನು ಆ ಪ್ರಸಂಗ ಮಲ್ಪುಂಡು. 1970 ದಶಕಡು ಕುಟುಂಬ ಯೋಜನೆ ಕಾರ್ಯಕ್ರಮ ಸರ್ಕಾರ ಮಸ್ತ್ ಒತ್ತು ಕೊರ್ಕೊಂಡು ಆಪಗ ಅಂಬೆಮೂಲೆ ಗೋವಿಂದ ಭಟ್ರೆನ ಕುಟುಂಬ ಯೋಜನೆ, ಸೂರ್ಯನಾರಾಯಣ ಭಟ್ರೆನ ಜನಕಲ್ಯಾಣ ಮಿತಸಂತಾನ, ಇಡಗುಂಜಿ ಶಿವರಾಮ ಭಂಡಾರಿಲೆನ ಮಿತಸಂತಾನ ಮಹಿಮೆ, ಗುಂಡು ಸೀತಾರಾಮರಾಯರ್ನ ಮಿತಸಂತಾನ, ಕಡಬ ಅನಂತರಾಯರ್ನ ಸಂತತಿ ನಿರೋಧ ಸಂಗ್ರಾಮ ಪ್ರಸಂಗಲು ಜನಸಂಖ್ಯಾ ನಿಯಂತ್ರಣದ ಸಂದೇಶ ಕೊರೊಂದು ಬರ್ಪ. 1978 ಶುರುವಾಯಿನ ರಾಷ್ಟ್ರೀಯ ವಯಸ್ಕರ ಶಿಕ್ಷಣ ಕಾರ್ಯಕ್ರಮನು ಜನಪ್ರಿಯ ಮಲ್ಪುನೈಟ್ ಯಕ್ಷಗಾನದ ಪಾತ್ರ ಮಸ್ತ್ ಪ್ರಮುಖವಾಯಿನವು. ಈ ಉದ್ದೇಶಗಾದ ಸುಮಾರು 23 ಪ್ರಸಂಗಲು ಬತ್ತದ. ಈ ಕಾರ್ಯಕ್ರಮ ಶುರು ಆವಡನ್ನೇ ದುಂಬು ಪಂಡ 1980 ಯು.ಪಿ. ಗೋವಿಂದ ಭಟ್ರು ರಾತ್ರಿ ಶಾಲೆ ಪನ್ಪಿನ ಒಂಜಿ ಪ್ರಸಂಗ ರಚನೆ ಮಲ್ಪೇರು. ಸ್ವತಃ ಆರೇ ರಾತ್ರಿ ಶಾಲೆ ನಡಪ ಹೊಂದಿತ್ತೇರು. ಆರು ಅವಕ್ಕೆ ಸಂಬಂಧಪಟ್ಟಿನ ರಾತ್ರಿ ಶಾಲೆ ಪನ್ಪಿನ ಪ್ರಸಂಗನು ರಚನೆ ಮಲ್ತದು ಪ್ರದರ್ಶನ ಮಲ್ಪೇರು. ಉಚ್ಚಿಲದ ಕಲಾಗಂಗೋತ್ರಿ ಬೊಕ್ಕ ಬೆಂಗಳೂರದ ಯಕ್ಷದೇಗುಲ ಪನ್ಪಿನ ಯಕ್ಷಗಾನ ತಂಡಗಳು 1990 ಇಸವಿಡು ಯಕ್ಷಗಾನದ ಮೂಲಕ ಸಾಕ್ಷರತಾ ಆಂದೋಲನದ ಪ್ರಚಾರ ಮಲ್ಪುವ. 1973 ಶುರುವಾಯಿನ ಕಲಾಗಂಗೋತ್ರಿ ಯಕ್ಷಗಾನ ಅಧ್ಯಯನ ಕೇಂದ್ರಗಳು ಅಮೃತ ಸೋಮೇಶ್ವರ, ರಾಮಚಂದ್ರ ಹುಚ್ಚಿಲ, ಬಿ.ಎ. ವಿವೇಕ್ ರಾಯ್, ಉಪ್ಪಳ ಕೃಷ್ಣ ಮಾಸ್ಟರ್, ಪುರುಷೋತ್ತಮ ಬಿಳಿಮಲ ಇಂಚಿನ ವಿದ್ವಾಂಸರು ಬೇಲೆ ಬೆಂತೇರು. ಈ ಸಂಸ್ಥೆದ ಮುಖಾಂತರ ಯುನಿಸೆಫ್ ಪ್ರಾಯೋಜಕತ್ವಡು ಆಜಿ ಯಕ್ಷಗಾನ ಪ್ರಸಂಗಲು ರಚನೆ ಆತ. ಫಕೀರ್ ಮೊಹಮ್ಮದ್ ಕಟ್ಪಾಡಿ ಇಂಬೆರನ ಕಥೆನು ರಾಮಚಂದ್ರ ಉಚ್ಚಿಲ ಬೊಕ್ಕ ವೆಂಕಟರಾಜ್ ಪುಣಿಚಿತಾಯರು ಅಕ್ಷರ ವಿಮೋಚನೆ ಪನ್ಪಿ ಪ್ರಸಂಗನು ರಚನೆ ಮಲ್ತೇರಂಡ. ಅಮೃತ ಸೋಮೇಶ್ವರ ವೃಕ್ಷ ರಕ್ಷಣೆ, ಗುರುಗಂಗಯ್ಯ ಬಳ್ಳಾಲ್ರ ಅಕ್ಷರ ವಿಜಯ, ಅನಂತರಾಮ ಬಂಗಾಡಿಲು ಸಾಕ್ಷರತಾ ವಿಕಾಸ, ಪಾಲ್ತಾಡಿ ರಾಮಕೃಷ್ಣ ಆಚಾರ್ಯರು ಅಕ್ಷರ ಕುಮಾರ ವಿಜಯ, ಚಂದ್ರಶೇಖರ ದಾಂಬ್ಲೆರು ಸಾಕ್ಷರತಾ ವಿಜಯ ಈ ಪ್ರಸಂಗಲೇನು ರಚನೆ ಮಲ್ತೇರು. ಈ ಪ್ರಸಂಗಲಿನ ಮುಖ್ಯ ಸಂದೇಶ ಸಾಕ್ಷರತೆ ಆಂಡಲ, ಆರೋಗ್ಯ, ಪರಿಸರ ರಕ್ಷಣೆ ಇಂಚಿನ ಸಂದೇಶಗಳನ್ನ ಈ ಪ್ರಸಂಗಲು ಕೊರೊಂದಿತ್ತ. ಈ ಪ್ರಸಂಗಲು ಕನ್ನಡಡು ಇತ್ತಂಡಲ ತುಳುಟಲ ಪ್ರದರ್ಶನ ಮಲ್ತೊಂದಿತ್ತೇರು. ಅಕ್ಷರ ವಿಮೋಚನೆ ಪುದರ್ಡು ಆಜಿ ಪ್ರಸಂಗಲು ಪ್ರಕಟ ಆತ. ಕುಡ್ಲದ ಟೌನ್ ಹಾಲಡು ನಡತಿನ ಅಕ್ಷರ ವಿಮೋಚನೆ ತಾಲಮದ್ದಲೆಡು ತೆಕ್ಕಟೆ ಆನಂದ ಮಾಸ್ಟರ್, ವಿಟ್ಲ ಗೋಪಾಲಕೃಷ್ಣ ಜೋಶಿ, ಮೂಡಂಬೈಲು ಗೋಪಾಲಕೃಷ್ಣ ಶಾಸ್ತ್ರಿ, ಪ್ರಭಾಕರ ಜೋಶಿ, ಸಿದ್ದಕಟ್ಟೆ ವಿಶ್ವನಾಥ ಶೆಟ್ಟಿ ಪಾಲ್ಪಡೆದಿದ್ದರು. ಅವೇ ಪ್ರಸಂಗದ ಬಯಲಾಟೋಡು ಕುಂಬ್ಳೆ ಸುಂದರ್ ರಾವ್, ಕೋಳಿಯೂರು ರಾಮಚಂದ್ರ ರಾವ್, ಅರ್ವ ಕುರಪ್ಪ ಶೆಟ್ಟಿ, ಎಂ.ಎಲ್. ಸಾಮಗ, ಸಿದ್ದಕಟ್ಟೆ ವಿಶ್ವನಾಥ ಶೆಟ್ಟಿ, ಶಿವರಾಮ ಜೋಗಿ ಇಂಚಿನ ಪುಗರ್ತಿದ ಕಲಾವಿದರು ಪಾಲ್ಪಡೆದಿದ್ದರು. ಕಲಾಗಂಗೋತ್ರಿ ಅತ್ತಂದೆ ಚಂದ್ರಶೇಖರ ದಾಂಬ್ಲೆ, ಜಿ.ಕೆ. ಭಟ್, ನಾರಾಯಣ ಕೋಟ್ಯಾನ್, ಪಟೇಲ್ ಗೋಪಾಲಕೃಷ್ಣ, ಅನಂತರಾಮ್ ಬಂಗಾಡಿ ನೇತೃತ್ವದ ತಂಡಗಳು ಬೇತೆ ಬೇತೆ ಕಡೆಟ್ ಪ್ರದರ್ಶನ ಕೊರೊಂದಿತ್ತೇರು. ಅನಂತರಾಮ್ ಬಂಗಾಡಿ ರಚನೆ ಮಲ್ತಿನ ಬರೌದ ಮಹಿಮೆ ಪನ್ಪಿನ ತುಳು ಪ್ರಸಂಗಲ ಪ್ರದರ್ಶನ ಆತಂಡು. ಕೆ. ಮೋಹನ್ ನೇತೃತ್ವದ ಯಕ್ಷದೇಗುಲ ತಂಡ 1997 ಇಳೆಯಣ್ಣನ ಕತೆ ಪನ್ಪಿನ ಪ್ರಸಂಗವನ್ನು
ಪ್ರಸಂಗದ 2000 ಮಿತ್ ಪ್ರದರ್ಶನ ಮಲ್ತದನು. ಅವು ಸಾಕ್ಷರತೆ ಅತ್ತಂದೆ ಬೇತೆ ಸಂದೇಶವನ್ನ ಕೊರೊಂದಿತ್ತನು. ಏಡ್ಸ್ ಬಗ್ಗೆಲ್ಲ ಅವು ಸಂದೇಶ ಕೊರೊಂದಿತ್ತನು. ಅಂಚನೆ ಅಕ್ಷರ ಮಹಾತ್ಮೆ, ಅಕ್ಷರಾಂಬಿಕೆ ಮಹಾತ್ಮೆ, ಅಕ್ಷರ ಸಾಕ್ಷಾತ್ಕಾರ, ಅಕ್ಷಯಾಕ್ಷರ, ಅಕ್ಷರಾಸುರ ಮೋಕ್ಷ, ಅರಿವೇ ಗುರು, ನಾನು ಓದಬೇಕಿತ್ತು, ಸಾಕ್ಷರತಾ ಮಹಾತ್ಮೆ, ಸಾಕ್ಷರ ವಿಜಯ, ವಿದ್ಯಾ ವಿಜಯ ಇಂಚಿನ ಪ್ರಸಂಗಲ್ಲ ಸಾಕ್ಷರತೆಗಾದ ಬತ್ತಿನ ನಮ್ಮ ತೂವಲಿ. ದೇಶಡು ಅನೇಕ ಪರಿಸರ ಚಳುವಳಿಲು ಶುರು ಆಯಿ ಬಕ್ಕ ಕರ್ನಾಟಕಡ್ಲ ಮಸ್ತ್ ಚಳುವಳಿ ಶುರು ಆಂಡು. ಅಪ್ಪಿಕೋ ಚಳುವಳಿ ಆದಿಪ್ಪು, ಪಶ್ಚಿಮ ಘಟ್ಟ ಉಳಿಸಿ ಚಳುವಳಿ ಆದಿಪ್ಪು, ಕುದುರೆಮುಖ ಉಳಿಸಿ ಚಳುವಳಿ ಇಂಚಿನ ಅನೇಕ ಪರಿಸರ ಸಂರಕ್ಷಣೆಗಾದ ಚಳುವಳಿಲು ಶುರುವಾಯ. ಅವಕ್ಕೆ ಪೂರಕವಾದ ಯಕ್ಷಗಾನ ಪ್ರಸಂಗಲ್ಲ ರಚನೆ ಆಯ್ನವು ವೇನು ನಮ್ಮ ತೂವಲಿ. ನಿಸರ್ಗ ಸಂಧಾನ ಪನ್ಪಿ ಪ್ರಸಂಗನು 1985 ಹೊಸ್ತೋಟ ಮಂಜುನಾಥ ಭಾಗವತಿಯರು ರಚನೆ ಮಾಡ್ತಿರು. ಅವೆತ್ತ ಸುರುತ್ತ ಪ್ರದರ್ಶನ ತೂಯಿನ ಪರಿಸರವಾದಿ ಮಾಧವ ಗಾಡ್ಗಿಲೆರು ದೇಶದ ನಾನಾ ಭಾಗಡು ಅವೆತ್ತ ಪ್ರದರ್ಶನ ಮಲ್ಪರ ವ್ಯವಸ್ಥೆ ಮಲ್ತೇರು. ಅಂಚಾದ ಕರ್ನಾಟಕ ಅತ್ತಂದೆ ಮಹಾರಾಷ್ಟ್ರ, ಕೇರಳ, ಗೋವಾಡ್ಲ ಅವೆತ್ತ ಪ್ರದರ್ಶನ ಆದಿತ್ತಂಡು. ಬೇತೆ ರಾಜ್ಯಡು ಪ್ರದರ್ಶನ ಅನಗ ಅವೆಟ್ ಕನ್ನಡದ ಬದಲಾದ ಸಂಸ್ಕೃತಡು ಪದ ಪಂಡದು ಹಿಂದಿಡು ಸಂಭಾಷಣೆ ಕೊರೊಂದಿತ್ತೇರು. ಈ ಪ್ರಸಂಗಡು ಕೆಲವು ವಿಚಿತ್ರವಾಯಿನ ಪಾತ್ರಗಳು ಬರ್ಪ. ಪ್ರಯೋಗ, ಸುಬುದ್ಧಿ, ದುರ್ಬುದ್ಧಿ, ಪ್ರಗತಿ, ಅವನತಿ, ಪ್ರಯೋಜನ, ಪರ್ವತ, ನಿಸರ್ಗ, ಸತ್ವಸರ, ಶುಭಗುಣ, ಉತ್ಪಾತ, ಜ್ವಾಲಾಮುಖಿ ಇಂಚಿನ ಪಾತ್ರಗಳು ಈ ಪ್ರಸಂಗಗಳು ಬರ್ಪನೇನು ನಮ್ಮ ತೂವಲಿ. ಅಭಿವೃದ್ಧಿ ಸಂದೇಶ ಕೊರ್ಪುನ ಅನೇಕ ಪ್ರಸಂಗಗಳನ್ನು ರಚನೆ ಮಲ್ತಿನ ಹೊಸ್ತೋಟ ಮಂಜುನಾಥ ಭಾಗವತಿರು ಕೆಲವು ಪಲಾಂಡು ಅತ್ತಂಡ ಈರುಳ್ಳಿ ಚರಿತ್ರೆ ಪನ್ಪಿನ ಪ್ರಸಂಗಗಳನ್ನ ರಚನೆ ಮಲ್ತಿರು. ಅಂಚನೆ ಪರ್ಂದು ಬೊಕ್ಕ ತರಕಾರಿದ ಲಡಾಯಿದ ಬಗೆಟ್ ಸಸ್ಯ ಸಂಧಾನ ಪ್ರಸಂಗನು ಆರು ರಚನೆ ಮಲ್ತದಿತ್ತೇರು. ಅವೇನು ವಿದ್ಯಾರ್ಥಿಗಳು ಪ್ರದರ್ಶನ ಮಲ್ತದಿತ್ತೇರು. ಅಮೃತ ಸೋಮೇಶ್ವರ ಬರೆಯಿನ ಮಾರಿಷ ಕಲ್ಯಾಣ 2000 ಇಸವಿಡು ನಮ್ಮ ಜಿಲ್ಲದ ಬೇತೆ ಬೇತೆ ಕಡಿಟ್ ಪ್ರದರ್ಶನ ಆದಿತ್ತಂಡು. ವೆಂಕಟರಮಣ ಐತಾಳ್, ಪಿ ಕೃಷ್ಣಯ್ಯ ಆಚಾರ್, ಗಣೇಶ್ ಐತಾಳ್, ಅನಂತವರ್ಧನಂ, ಪ್ರಭಾಕರ್ ಜೋಶಿ, ಕುಂಬ್ಳೆ ಸುಂದರ್ ರಾವ್, ಮೂಡಂಬೈಲ್ ಗೋಪಾಲ್ ಕೃಷ್ಣ ಶಾಸ್ತ್ರಿ, ಎಂ.ಎಲ್. ಸಾಮಗ, ಶಂಭು ಶರ್ಮಾ, ಭಾಸ್ಕರ್ ರೈ ಕುಕ್ಕೊಳ್ಳಿ ಇಂಚಿನ ಪುಗರ್ತಿದ ಕಲಾವಿದರು ಆ ಪ್ರಸಂಗಡು ಪಾಲ್ ಪಡೆದಿತ್ತೇರು. ಅಮೃತ ಸೋಮೇಶ್ವರ್ ಆದಿಕವಿ ವಾಲ್ಮೀಕಿ ಪ್ರಸಂಗದ ಒಂಜಿ ಭಾಗವಾದ ರಚನೆ ಮಲ್ತಿನ ವೃಕ್ಷ ರಕ್ಷಣಾ ಪ್ರಸಂಗನು ಅರಣ್ಯ ಇಲಾಖೆದ ಬೇಡಿಕೆಗಾದ ಮಾರಿಷ ಕಲ್ಯಾಣ ಪ್ರಸಂಗ ಆದ ಬರೆಯಿರು. ಆ ಪ್ರಸಂಗನು ಇಂಚಗು ತುಮಕೂರದ ಯಕ್ಷದೀವಿಗೆ ತಂಡಲ ಪ್ರದರ್ಶನ ಮಲ್ತದಿತ್ತಲು. ತುಮಕೂರು ಅಂಚನೆ ಬ್ಯಾಂಗ್ಳೂರ್ಲ ಅವೆತ್ತ ಪ್ರದರ್ಶನ ಮಲ್ತದಿತ್ತೇರು. ಗೋಪಾಲಕೃಷ್ಣ ನಾಯರಿ ಬರೆಯಿನ ಒಂದು ನೀರಿನ ಪ್ರಸಂಗಡು ಈಶ್ವರನ ಬಡಿದಿನಕ್ಲಾಯ್ನ ಗಂಗೆ ಗೌರಿನ ಲಡಾಯಿದ ಮೂಲಕ ನೀರದ ಮಹತ್ವನು ತೆರಿಪಾವನ ಕತೆಲ ಉಂಡು. ಅವು ಇತ್ತೆಲ್ಲ ನಮಕ್ ಪ್ರಸ್ತುತವಾದುಂಡು. 2011 ಇಸವಿಡು ಕರ್ನಾಟಕ ಬೊಕ್ಕ ಕೇರಳಡು ಮಲ್ಲ ಬೊಲ್ಲ ಬತ್ತಿನ ಪಗ 9ನೇ ಮುದ್ರಾಡಿ ಇಂಬೆರು ಪಂಚಭೂತ ಪ್ರಸಂಗನು ಬರೆಯಿರು. ಪ್ರಕೃತಿ ವಿಕೋಪಗೂ ಮನುಷ್ಯರೇ ಕಾರಣ ಪನ್ಪಿನೇನು ಪಂಚಭೂತಲಾಯಿನ ಭೂಮಿ, ಆಕಾಶ, ಜಲ, ಅಗ್ನಿ, ವಾಯು ಪಾತ್ರುಲಿನ ಮುಖಾಂತರ ತೆರಿಪಾಯಿರು. ಪರಿಸರ ಸಂರಕ್ಷಣೆಗೆ ಸಂಬಂಧಪಟ್ಟಿನ ಸುಮಾರು 17 ಪ್ರಸಂಗಗಳು ಬತ್ತದ. ಕೆಲವು ಪನ್ಪನ ಪಂಡ ಅರಣ್ಯ ಸಂರಕ್ಷಣೆ, ಹಸಿರು ಉಸಿರು, ಜಲ ಮಹಾತ್ಮೆ, ಜಲ ನಿರ್ಮಲ ಯೋಜನೆ, ಪರಿಸರೋದ್ಧಾರ, ಪರಿಸರ ನಿವೇದನೆ, ಪರಿಸರ ಪ್ರಸಂಗ, ಪರಿಸರ ಸಂದೇಶ, ಪರಿಸರ ವಿಜಯ, ಪರಿಸರ ಪೋಷಣೆ, ಪ್ರಕೃತಿ ನಿಧಿ, ಶ್ರೀದೇವಿ ವನಶ್ರೀ ಇಂಚಿನ ಪ್ರಸಂಗಗಳು ಪರಿಸರ ಸಂರಕ್ಷಣೆಗಾದ ಬತ್ತಿನೇನು ನಮ್ಮ ತೂವಲಿ. ನಾನು 1992 ಏಡ್ಸ್ ರೋಗ ನಮ್ಮ ದೇಶಡು ಬನ್ನಗ ಅವೆತ್ತ ನಿಯಂತ್ರಣಗಾದ ಏಡ್ಸ್ ನಿಯಂತ್ರಣ ಆಂದೋಲನ ಶುರುವಾಂಡು. ಏಡ್ಸ್ ಬಗ್ಗೆ ಅರಿವು ಮೂಡಿಸಾವನ ಕೆಲಸವನ್ನ ಯಕ್ಷಗಾನದ ಮೂಲಕ ಮಲ್ತೇರು. ಅವಾಗ ಅಮೃತ ಸೋಮೇಶ್ವರ್ ಘೋರ ಮಾರಕ ಪನ್ಪಿನ ಯಕ್ಷಗಾನ ಪ್ರಸಂಗನು ರಚನೆ ಮಲ್ತೇರು. ಅವು ಬಾರಿ ಪುದರ್ ಪಡೆದಿತ್ತಂಡು. ಈ ಪ್ರಸಂಗಡು ಭೂಮಿಡು ಅಧರ್ಮ ಇಚ್ಚಾನಗ ಈಶ್ವರೇ ಘೋರ ಮಾರಕ ಪನ್ಪಿನ ರಕ್ಕಸನ ಸೃಷ್ಟಿ ಮಲ್ಪವೆ.
ಆಯೆ ರುಜಿನಾಸುರನ ಮಗಳಾಯಿನ ರೋಗ ಮುಖಿನ ಮದಿಮೆ ಆದ ಜನಕುಲೆಗ್ ರೋಗ ಪರಡುನ ಕೆಲಸನು ಮಲ್ಪುವೆ. ఆయన ಅನಾ ಅವಾಂತರ ಜಾಸ್ತಿ ಆನಗ ಕಡೆಕೊಜ್ಜಿ ದಿನ ಆಯೆ ಧರ್ಮೋಡು ನಡಪುನ ರೈತಗ್ಲ ರೋಗ ಪರಡರ ಪೋಪೆ ಅಪಗ ಈಶ್ವರೆ ಪ್ರತ್ಯಕ್ಷ ಆದ ಧರ್ಮ ಜೀವನ ಮಲ್ಪುನ ಕ್ಲೆಗ್ ಈ ರೋಗನು ಕೊರೋರ್ಚಿ ಪನ್ಪುನ ಆದೇಶನು ಆಯೆ ಕೊರ್ಪೆ. ಈ ಪ್ರಸಂಗಡು ಕೇವಲ ಏಡ್ಸ್ ಬಗ್ಗೆ ಅರಿವು ಮೂಡಿಸವನ ಜೊತೆಟ್ಟು ಕೆಲವು ನೀತಿಲ್ನ ಜನಕುಲೆಗೆ ಕೊರ್ಪುನ ಕೆಲಸನು ಮಲ್ಪೇರು. ಒಂದು ತುಳುಟ್ಲ ಪ್ರದರ್ಶನ ಆತುಂಡು. ಏಡ್ಸ್ ಬಗ್ಗೆ ನನಲ ಕೆಲವು ಪ್ರಸಂಗಗಳು ಬತ್ತಿನ ತೂವಲಿ ಏಡ್ಸ್ ಆಸುರ, ಏಡ್ಸ್ ಮಹಾತ್ಮೆ, ಮಹಾಮಾರಿ ರಾಜಯಕ್ಷ, ರುದಿರ ಮೋಹಿನಿ, ಶೀಲ ಸಂಕ್ರಾಂತಿ, ರಸಿಕ ಚಂದನ ಇಂಚಿನ ಪ್ರಸಂಗಗಳು ಏಡ್ಸ್ ಬಗ್ಗೆ ಅರಿವು ಮೂಡಿಸಾವನ ಕೆಲಸನು ಮಲ್ತದ. ಅಂಚೆನೆ ಇಂಚಗೋ ಬಾರಿ ಮಲ್ಲ ಕಾಯಿಲೆ ಆಯ್ನ ಕ್ಯಾನ್ಸರ್ದ ಬಗ್ಗೆಟ್ ಜಾಗೃತಿ ಮೂಡಿಸಾವನ ಪ್ರಸಂಗಲ್ಲ ಯಕ್ಷಗಾನೋಡು ಬತ್ತದನು. ಅರ್ಬುದಾಸುರ ಗರ್ವಭಂಗ ಪನ್ಪಿನ ಪ್ರಸಂಗನು ನಿತ್ಯಾನಂದ ಕಾರಂತ ಕೊಳ್ಳಲಿ ಬೇರೆ ಬರೆತೇರು. ಅವೇನು ಕುಡ್ಲದ ಡಾಕ್ಟರ್ನಕ್ಲೆ ಸೇರ್ದು ಪ್ರದರ್ಶನ ಮಲ್ತದಿತ್ತೇರು. ಅರ್ಬುದಾಸುರೆ ಭೂಮಿಗ್ ರೋಗ ಪರಡೊಂದು ಪುನಗ ಹಿಂದೂ, ಮುಸ್ಲಿಂ, ಕ್ರೈಸ್ತ, ಜೈನ, ಸಿಖ್ ಧಾರ್ಮಿಕ ನಾಯಕರು ಸೇರ್ದು ದೇವರಡ ಪ್ರಾರ್ಥನೆ ಮಲ್ಪೇರು. ಅಪಗ ದೇವರು ವೈದ್ಯರು ಬೊಕ್ಕ ವಿಜ್ಞಾನಿಲೆಡ್ ಕಡಪುರ್ದು ಆ ರೋಗನು ಗುಣ ಮಲ್ಪುವೆ. ಜನಕುಲು ಕೋಡ್ಯರ ಬಲ್ಲಿ ಅವಕ್ಕೆ ಮರ್ದು ಉಂಡು ಪನ್ಪಿನ ಸಂದೇಶನು ಕೊರ್ಪೇರು. ಈ ಸಂದೇಶನು ದೇವರನ ಮೂಲಕ ಕೊರ್ದು ರೋಗಿಲೆಗ್ ಧೈರ್ಯ ತುಂಬಾವನ ಕೆಲಸವನ್ನು ಆ ಪ್ರಸಂಗದ ಮೂಲಕ ಮಲ್ಪೇರು. ಅಂಚೆನೆ ಚಿಕನ್ ಗುನ್ಯ ರೋಗ ಬನ್ನಗಲ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಬೇರು ಗುನ್ಯಾಸುರ ಬದೆ ಪ್ರಸಂಗನು ಬರೆಯರಂಡ. ಪೋಲಿಯೋದ ಬಗೆಟ್ ನಾರಾಯಣ ಪಿ ಶೆಟ್ರು ಪೋಲಿಯಾಸುರ ಮರ್ದನ ಪನ್ಪಿನ ಪ್ರಸಂಗನು ಬರೆಪೇರು. ಅಂಚೆನೆ ಆರೋಗ್ಯ ಜಾಗೃತಿದ ಬಗೆಟ್ ಸಂಜೀವಿನಿ, ಸ್ವಾಸ್ಥ್ಯ ಸಂಗ್ರಾಮ ಪ್ರಸಂಗಲು ಬತ್ತದ. ಮದ್ಯಪಾನದ ಕೆಡುಕುದ ಬಗೆಟ್ ಮದಿರಾಸುರ ಮರ್ದನ, ಮದ್ಯೋಚಾಟನೆ ಪ್ರಸಂಗಲು ಬತ್ತ. ಅಂಚನೆ ಮಲೇರಿಯಾ, ಕುಷ್ಠರೋಗ, H1N1 ರೋಗದ ಬಗೆಟ್ಲ ಪ್ರಸಂಗಲು ಬತ್ತಿನವೆನ್ನು ನಮ್ಮ ತುವೋಲಿ. ಪುಗೆರೆ ತಿನ್ಪುನೇತ ಅನಾಹುತದ ಬಗೆಟ್ ಮೋಹಿನಿ ಚರಿತ್ರೆ, ಧೂಮ್ರಪತ್ರ ಪ್ರಸಂಗ, ತಂಬಾಕು ಮಹಾತ್ಮೆ ಇಂಚಿನ ಪ್ರಸಂಗಲು ಬತ್ತಿನವೆನ್ನು ನಮ್ಮ ತುವೋಲಿ. ಇಂಚವು ಬತ್ತಿನ ಕೊರೋನಾದ ಬಗ್ಗೆ ಕೂಡ ನಮ್ ಯಕ್ಷಗಾನ ಪ್ರಸಂಗಲು ಬತ್ತದ. DS ಶ್ರೀಧರ ಬೊಕ್ಕ MA ಹೆಗ್ಡೆ ಮಕ್ಕಳು ಬರೆಯಿನ ಕೊರೋನಾ ಜಾಗೃತಿ ಯಕ್ಷಗಾನ ಪ್ರಸಂಗನು ಪ್ರದರ್ಶನ ಮಲ್ತದ. ಅವೇನು ರೆಕಾರ್ಡ್ ಮಲ್ತದ ಯೂಟ್ಯೂಬ್ಡು ಪ್ರಸಾರ ಮಲ್ತದೇರು. ದಾಯಪಂಡ ಕೊರೋನಾ ಟೈಮ್ಡು ಪಿದೈಡ್ ಯಕ್ಷಗಾನ ಪ್ರದರ್ಶನ ಮಲ್ಪನ ಅವಕಾಶ ಇತ್ತಿಜಿ ಅಂಚಾದ ಒಂಜಿ ಕಡೆಟ ಅವಿನ ಪ್ರದರ್ಶನ ಮಲ್ತದ. ಅವೇನು ರೆಕಾರ್ಡ್ ಮಲ್ತದ್ದು ಸಾಮಾಜಿಕ ಮಾಧ್ಯಮದ ಮೂಲಕ ಅವಿನ ಪ್ರಸಾರ ಮಲ್ತದೇರು. ಈ ಪ್ರಸಂಗಡು ಕೊರೋನಾಸುರನು ಧನ್ವಂತರಿ ವಧೆ ಮಲ್ಪನ ಕತೆ ಉಂಡು. ಕೊರೋನಾ ಬರಂದಿಲ್ಲಕ ಎಂಚಿನ ಎಚ್ಚರಿಕೆ ವಹಿಸಾವಡು ಪನ್ಪಿನೇನು ಆ ಪ್ರಸಂಗದ ಮೂಲಕ ತೆರಿಪಾವೇರು. ಅವೇ ಕುದರದ ಕೆ ವಿಶ್ವ ವಿನೋದ ಬನಾರಿ ಬರೆಯಿನ ಪ್ರಸಂಗಡು ಕೆಮ್ಮು ದಮ್ಮು ಕೊಳಚೆ ಪನ್ಪಿನ ರಕ್ಕಸೆರೆನ ಸಹಾಯಡು ಕೊರೋನಾಸುರೆ ಅವಾಂತರ ಮಲ್ಪನ ವಿಜ್ಞಾನಿನ ಮರ್ದಡು ಅಕ್ಲೇನ ಗಿಡಪ್ಪನ ಕತೆ ಉಂಡು. ಅಂಚನೆ ಮಹಾಭಾರತದ ಒಂಜಿ ಕೊಂಡಿದೆ ತೊಂದು ದಿನಕರ ಎನ್ ಪಚ್ಚನಾಡಿ ಬೊಕ್ಕ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಬೆರು ನಾರಾಯಣಾಸ್ತ್ರ ಕೊರೋನಾಸ್ತ್ರ ಪ್ರಸಂಗ ಬರೆಯರು. ಅಂಚನೆ ಜೀವ ಸಮರ ಪನ್ಪಿ ಪ್ರಸಂಗಲ ಬತ್ತದ. ಈತೆ ಅತ್ತಂದೆ ಬೇತೆ ಬೇತೆ ವಿಷಯಡು ಅಭಿವೃದ್ಧಿ ಸಂದೇಶಗಾದ ಯಕ್ಷಗಾನ ಪ್ರಸಂಗಗಳು ಬತ್ತಿನೇನು ನಮ್ಮ ತುವೋಲಿ. ಇಂದಿರಾ ಗಾಂಧಿನ ಇರುವ ಅಂಶದ ಕಾರ್ಯಕ್ರಮದ ಬಗೆಟ್ ಅಂಶ ವಿಂಶತಿ ದ್ವಿದಶಾಂಶ ಮಹಿಮೆ ಪ್ರಸಂಗಗಳು ಬತ್ತಂಡ. ಗ್ರಾಮೀಣಾಭಿವೃದ್ಧಿಗಾದ ಗ್ರಾಮಾಭ್ಯುದಯ, ಗ್ರಾಮ ಕಲ್ಯಾಣ, ಗ್ರಾಮ ರಾಜ್ಯ ವೈಭವ ಪ್ರಸಂಗಗಳು ಬತ್ತ. ಸಾಮಾಜಿಕ ಜಾಗೃತಿಗಾದ ಭ್ರಷ್ಟಾಚಾರ ನಿರ್ಮೂಲನೆ, ಜನಜಾಗೃತಿ ವಿಜಯ, ಕಾನೂನಿನ ಅರಿವು, ಕಾಯಕವೇ ಕೈಲಾಸ, ಮಗಳ ಮಹಿಮೆ, ಮೂಢನಂಬಿಕೆ ಇಂಚಿನ ಪ್ರಸಂಗಗಳು ಬತ್ತದ. ಇಂಚಿನ ಕೆಲವು ವರ್ಷಗಳು ಗೋ ಸಂರಕ್ಷಣೆ ಬಗ್ಗೆ ಮಸ್ತ್ ಪ್ರಚಾರಗಳು ಆವೊಂದುಲ್ಲ. ಅವೇ ಕಾದೆ ಗೋ ಸಂರಕ್ಷಣೆಗಾದ್ಲ ಕೆಲವು ಪ್ರಸಂಗಗಳು ಬತ್ತಿನವೇನು ನಮ್ಮ ತುವೋಲಿ.
ಅಭಿಷ್ಟದಾಯಿನಿ ಗೋಮಾತಾ, ಗೋ ಮಹಿಮೆ, ಗೋ ಸಂರಕ್ಷಣೆ, ಗೋ ಸುರಕ್ಷಾ, ಮಲೆನಾಡು ಗಿಡ್ಡ ಗೋ ಮಹಿಮೆ ಇಂಚಿನ ಪ್ರಸಂಗಗಳು ಗೋ ಸಂರಕ್ಷಣೆಗಾದ ಬತ್ತದ. ಅಂಚನೆ ಅಂಗವೈಕಲ್ಯದ ಬಗ್ಗೆ ಅಮೃತ ಸೋಮೇಶ್ವರ್ ಅರುಣ ಸಾರಥ್ಯ ಪ್ರಸಂಗನು ಬರೆದಿದ್ದರು. ಕೆಲವೊಂದು ವಿಷಯ ಬಂಡ ಸರ್ಕಾರದ ಕೆಲವು ನೀತಿಲಿ ಇಪ್ಪು ಅಥವಾ ಯೋಜನೆಗಳು ಇಪ್ಪು ಐತ ಬಗಿಟ್ಲ ಪ್ರಸಂಗಗಳು ಬತ್ತಿನವನ್ನು ನಮ್ಮ ತೂವಲಿ ಹೊಸ ಆರ್ಥಿಕ ನೀತಿ ಬತ್ತಿನ ಪಗ ಗೋಪಾಲ್ ಕೃಷ್ಣ ನಾಯರಿ ಆರು ಹೊಸ ಆರ್ಥಿಕ ಪ್ರಸಂಗ ಪಂಪಿನ ಪ್ರಸಂಗನು ಬರೆತೀರು. ಅಂಚನೆ ಜನಧನ ಯೋಜನೆ ಬತ್ತಿನ ಪಗ ಜನಧನ್ ಪಂಪಿನ ಪ್ರಸಂಗಲ ಬತ್ತದನ್ನು ಅಂಚನೆ ಬೇತೆ ವಿಷಯದ ಪ್ರಸಂಗಗಳು ಬತ್ತಿನ ನಮ್ಮ ತೂವಲಿ ಬಿಲ್ಲಾಬ್ಬಂ, ಧರ್ಮ ವಿಜಯ, ಮಾನಸ ಚರಿತ್ರೆ, ರಾಮಧಾನ್ಯ ಚರಿತ್ರೆ, ರಾಮರಾಜ್ಯ, ಸಹಕಾರ ವಿಜಯ, ಸುಭಿಕ್ಷ ರಾಜ್ಯ, ವಿಮಾ ವಿಜಯ, ಯೋಜನಾ ಕಲ್ಯಾಣ ಪ್ರಸಂಗಗಳ ಬತ್ತಿನವೇನು ನಮ್ಮ ತೂವಲಿ. 1950ನೇ ದಶಕಡು ಸಿಂಡಿಕೇಟ್ ಬ್ಯಾಂಕ್ ಬೊಕ್ಕ ರಿಸರ್ವ್ ಬ್ಯಾಂಕ್ ಬ್ಯಾಂಕಿಂಗ್ ಬಗ್ಗೆ ಜಾಗೃತಿ ಮೂಡಿಸಾವರ್ಲ ಯಕ್ಷಗಾನನು ಬಳಕೆ ಮಲ್ತದ. ಅಪಗ ಬ್ಯಾಂಕ್ ಬಳಕೆ ಮಲ್ಪುನ ಪದಕಲಾಯಿನ ಬಡ್ಡಿ ಅಸಲು ಠೇವಣಿ ಇಂಚಿನ ಪಾತ್ರಗಳು ಯಕ್ಷಗಾನೋಡ್ ಬತ್ತಿನವೇನು ನಮ್ಮ ತೂವಲಿ. ಇನ್ಸೂರೆನ್ಸ್ ಕಂಪನಿಡ್ ಆಟೋಮೇಷನ್ ಬನ್ನಗ ಉದ್ಯೋಗ ಅವಕಾಶ ಕಡಿಮೆ ಆಪುನೇನು ತೋಜಿಪಾವರೆ ಬೋಡಾದು 1970 ಉಡುಪಿಡು ಇನ್ಸೂರೆನ್ಸ್ ಉದ್ಯೋಗಿಲೆ ಗಣಕಾಸುರ ಪಂಪಿನ ಪ್ರಸಂಗನು ಪ್ರದರ್ಶನ ಮಲ್ತದಿತ್ತೇರು. ಅಂಚನೆ ಬಡವರಿಗೆ ಉಚಿತ ಆಹಾರ ಧಾನ್ಯ ವಿತರಣೆದ ಬಗೆಟ್ ಅನ್ನಪೂರ್ಣೇಶ್ವರಿ ಮಹಾತ್ಮೆ ಪಂಪನ ಯಕ್ಷಗಾನ ಪ್ರದರ್ಶನ ಆತಂದು. ಕೆಲವು ಸಾಮಾನ್ಯ ವಿಷಯ ಆಯ್ನ ಸ್ವಾತಂತ್ರ್ಯ ವಿಜಯ ಇಪ್ಪು, ಕಾಶ್ಮೀರ ಸಂಧಾನ, ಸಿರಿಮಾವೋ ಸಂಧಿ, ಬಾಂಗ್ಲಾ ವಿಜಯ, ಎರಡನೇ ಮಹಾಯುದ್ಧ, ಕಾಶ್ಮೀರ ಕಾಳಗ ಇಂಚಿನ ಪ್ರಸಂಗಲ್ಲ ಯಕ್ಷಗಾನೋಡ್ ಬತ್ತಿನವೇನು ನಮ್ಮ ತೂವಲಿ. ಇಂಚಿನ ಒಂಜೊಂಜಿ ಸಂದೇಶ ಕೊರ್ಪುನ ಪ್ರಸಂಗಗಳು ಯಕ್ಷಗಾನೋಡು ಬತ್ತ. ಕೆಲವು ಪ್ರಸಂಗಗಳು ಜನಪ್ರಿಯ ಆಂಡ ಕೆಲವು ರಚನೆ ಮಾತ್ರ ಆತಂಡು ಪ್ರದರ್ಶನ ಆತಿಜಿ. ಪೌರಾಣಿಕ ಹಿನ್ನೆಲೆಡ್ ಬತ್ತಿನ ಪ್ರಸಂಗಗಳು ಜನಪ್ರಿಯ ಆತ. ಕೆಲವು ಪ್ರಸಂಗಗಳೇನು ತಾಳಮದ್ಲೆ ಮಾತ್ರ ಮಲ್ತದೇರು. ಹೆಚ್ಚಿನ ಪ್ರಸಂಗಗಳು ಸರ್ಕಾರದ ಬೇತೆ ಇಲಾಖೆಲಿನ ಪ್ರಾಯೋಜಕತ್ವಡು ರಚನೆ ಆಂಡಲ. ಕೆಲವು ಪ್ರಸಂಗಲೇನು ಸ್ವಯಂ ಸೇವಾ ಸಂಸ್ಥೆಗಳು ರಚನೆ ಮಲ್ತದ ಪ್ರದರ್ಶನ ಮಲ್ತದ. ಕೆಲವು ಪ್ರಸಂಗಲೆಡು ಪುಗರ್ತ್ಯದ ಯಕ್ಷಗಾನ ಕಲಾವಿದರು ಪಾಲು ಪಡೆದಿತ್ತೇರು. ಅಭಿವೃದ್ಧಿ ಸಂದೇಶಗಾದ ಯಕ್ಷಗಾನ ಬಳಕೆ ಮಲ್ಪನಗ ಯಕ್ಷಗಾನದ ಪಾತ್ರ, ಕತೆ, ಭಾಷೆ, ವೇಷಭೂಷಣ, ಹಿನ್ನೆಲೆ ಬದಲಾವಣೆ ನಾವು ಮಲ್ಪೊಡಾಪುಂಡು ಆಂಡ ಯಕ್ಷಗಾನದ ಚೌಕಟ್ಟು ನಮ್ಮ ಬುಡಿಯರಾಪುಜಿ ಅವೇನು ಪ್ರೇಕ್ಷಕರು ಎಪ್ಪಲ ಸ್ವೀಕಾರ ಮಲ್ಪುಜೇರು. ಕೆಲವೊಂಜಿ ಪ್ರಸಂಗಗಳು ಕನ್ನಡದೊಟ್ಟಿಗೂ ಇಂಗ್ಲಿಷ್ ಪದಕುಲ ನಮ್ಮ ಬಳಕೆ ಮಲ್ಪೊಡಾಪುಂಡು. ಉದಾಹರಣೆಗೆ ಏಡ್ಸ್ ನಂಚಿನ ರೋಗದ ಬಗೆಟ್ ಯಕ್ಷಗಾನ ಮಲ್ಪನಗ ಕೆಲವು ಇಂಗ್ಲಿಷ್ ಪದಕುಲು ಬರ್ಪ. ಸಾಮಾನ್ಯವಾದ ಯಕ್ಷಗಾನೋಡು ಒಂದೇ ಭಾಷೆನ ಬಳಕೆ ಮಲ್ಪನ ನಮ್ಮ ತೂವಲಿ. ಹಾಸ್ಯ ಪಾತ್ರಗಳು ಮಾತ್ರ ಬೇತೆ ಭಾಷೆನ ಬಳಕೆ ಮಲ್ಪುವ. ಅಭಿವೃದ್ಧಿ ಸಂದೇಶಗಾದ ಬತ್ತಿನ ಯಕ್ಷಗಾನ ಪ್ರಸಂಗಗಳೆಡು ಕುಣಿತದ ಜಾಸ್ತಿ ಸಂಭಾಷಣೆ ಒಪ್ಪುನೇನು ನಮ್ಮ ತೂವಲಿ. ಅಂಚನೆ ಕೆಲವು ಸಾಂಪ್ರದಾಯಿಕ ಪ್ರಸಂಗಗಳೆಡ್ಲ ನಮ್ಮ ಅಭಿವೃದ್ಧಿ ಸಂದೇಶನು ಕೊರೋಲಿ. ಉದಾಹರಣೆಗೆ ಗದಾ ಯುದ್ಧದ ಪ್ರಸಂಗಗಳು ನಮ್ಮ ಮಿತ ಸಂತಾನದ ಬಗ್ಗೆ ತೆರಿಪಾವಲಿ. ಪಾಪಣ್ಣ ವಿಷಯ ಗುಣಸುಂದರಿ ಪ್ರಸಂಗಗಳು ಕುಷ್ಠ ರೋಗದ ಬಗೆಟ್ ತೆರಿಪಾವಲಿ. ಯಜ್ಞ ಸಂರಕ್ಷಣೆ, ಪ್ರಹ್ಲಾದ ಚರಿತ್ರೆ, ಗುರುದಕ್ಷಿಣೆ, ಕಚ ದೇವಯಾನಿ, ಪಾಂಚಜನ್ಯ, ಶಾಪಗ್ರಸ್ತ ಕರ್ಣ ಪ್ರಸಂಗಳೆಡು ಶಿಕ್ಷಣದ ಮಹತ್ವವನ್ನು ತೆರಿಪಾವಲಿ. ಪಂಚವಟಿ, ಕಾಂಡವ ವನದಾನ, ಗೋವರ್ಧನೋದ್ಧಾರಣ ಈ ಪ್ರಸಂಗಳೆಡು ಪರಿಸರ ಸಂರಕ್ಷಣದ ಬಗ್ಗೆ ಸಂದೇಶ ಕೊರಲಿ. ತ್ರಿಶಂಕು ಸ್ವರ್ಗ, ಕರ್ಣ ಪಟ್ಟಾಭಿಷೇಕ, ಶಲ್ಯ ಸಾರಥ್ಯ, ಕರ್ಣಾರ್ಚನ ಕಾಳಗಡು ಸಮಾನತೆದ ಸಂದೇಶ ಕೊರಲಿ. ಕೃಷ್ಣ ಸಂಧಾನ, ಅಂಗದ ಸಂಧಾನೋಡು ಶಾಂತಿ ಬೊಕ್ಕ ಸಹಬಾಳ್ವೆದ ಸಂದೇಶ ಕೊರಲಿ. ಶಶಿಪ್ರಭ ಪರಿಣಯ, ಪ್ರಮೀಳಾ ರಾಜ್ಯ, ದ್ರೌಪದಿ ಪ್ರತಾಪ ಈ ಪ್ರಸಂಗಳೆಡು ಮಹಿಳಾ ಸಬಲೀಕರಣದ ಸಂದೇಶ ಕೊರಲಿ. ರುಕ್ಮಿಣಿ ಸ್ವಯಂವರ, ದಮಯಂತಿ ಸ್ವಯಂವರ, ಸೀತಾ ಸ್ವಯಂವರ, ದ್ರೌಪದಿ ಸ್ವಯಂವರ ಇಂಚಿನ ಪ್ರಸಂಗಳೆಡು ಪೊಂಜವಿನ ಹಕ್ಕದ ಮಹತ್ವದ ಬಗ್ಗೆ ತಿರಿಪಾವಲಿ. ಅಂಚನೆ ಭೀಷ್ಮ ವಿಜಯ, ಸೀತಾ ಪರಿತ್ಯಾಗ ಪ್ರಸಂಗಳೆಡು ಪೊಂಜೋಗಾಪನ ಅನ್ಯಾಯದ ಬಗ್ಗೆ ತಿರಿಪಾವಲಿ.
ಅಂಚಾದು ಕೆಲವು ವಿದ್ವಾಂಸರು ಅಂಚಿನ ಪ್ರಸಂಗಗಳನ್ನೆಲ್ಲ ರಚನೆ ಮಾಡ್ತೀನೇನು ನಮ್ಮ ತೂವಲಿ. ಉದಾಹರಣೆಗೆ ಅಮೃತ ಸೋಮೇಶ್ವರ್ ಕಾಯಕಲ್ಪ ಪಂಪಿನ ಪ್ರಸಂಗನು ರಚನೆ ಮಾಡ್ತದ ಐತ ಮೂಲಕ ನಮಡ ಸಮಾನತೆ ಬೋರ್ಡು ಅಂಚೆನೆ ಪಿರ ಒರಿದ ನಕ್ಲೇನು ನಮ್ಮ ಮಿತ್ ಕನವಡು ಪಂಪಿನ ಸಂದೇಶನು ಆರು ಕೊರ್ಪೇರು. ಕಡೆಕಾದು ಯಕ್ಷಗಾನ ಕಲಾವಿದರು ಬೊಕ್ಕ ನಮ್ಮ ಪ್ರೇಕ್ಷಕರೆಡ ಮುಕ್ತ ಮನಸ್ಸು ಇತ್ತಂಡ ಯಕ್ಷಗಾನದ ಮೂಲಕ ನಮ್ಮ ಒವ್ವೆ ಸಂದೇಶನು ಕೊರಲಿ ಹೊಸ ಪ್ರಸಂಗಗೂ ಪೌರಾಣಿಕ ಸ್ಪರ್ಶ ಕೊರದು ಯಕ್ಷಗಾನದ ಚೌಕಟ್ಟಿಡು ಪ್ರದರ್ಶನ ಮಲ್ತಂಡ ಎಡ್ಡೆ ಪೊಗರ್ತೆ ಬರ್ಪುಂಡು. ಈ ನೆಲೆಟ್ ನನಲಾತ್ ಪ್ರಯತ್ನಲು ಯಕ್ಷಗಾನಡು ಆವಡು ಪಂಡದು ಎನ್ನ ರಡ್ಡು ಪಾತ್ರನು ಇಡಗ ಉಂತಾವೆ. ನನ್ನ ದಾಲ ಪ್ರಶ್ನೆಗಳು ಇತ್ತಂಡ ಅವೇಕ್ ಉತ್ತರ ಬರ್ಪೆ ಸೊಲ್ಮೇಲ್. ಸೊಲ್ಮೇಲು ಸರ್, ಪರಿಸರ ಸಂರಕ್ಷಣೆ, ಕುಟುಂಬ ಯೋಜನೆ, ಶಿಕ್ಷಣ, ಆರೋಗ್ಯ, ಕೃಷಿ, ಕೋಮು ಸಾಮರಸ್ಯ, ಸಾಮಾಜಿಕ ಜಾಗೃತಿ ಇಂಚ ಬೇತೆ ಬೇತೆ ಮಜಲ್ಡ್ ಎಂಚ ಯಕ್ಷಗಾನ ಪರಿಣಾಮ ಬೀರಿಂಡು ಪನ್ಪನೇನು ಭಾರಿ ಪೊರ್ಲುಡು ಸವಿವರವಾದ ತೆರಿಪಾದ ಕೊರಿಯಾರೆ ಇರೆಗ ಸೊಲ್ಮೇಲು ಸರ್. ಸೊಲ್ಮೇಲ್ ಅಂಚನೆ ನಮ್ಮೊಟ್ಟಿಗೆ ನನ ಮಲ್ಲ ಬಿನ್ನೆರಾದ ಶ್ರೀ ಗೋಪಾಲಕೃಷ್ಣ ಭಟ್ ಮೇರುಳ್ಳೆರೆ ಮೇರು ಈ ಲೇಸದ ಪರವಾದ ಒಂಜಿ ರಡ್ಡು ಪಾತೆರ ಪನೋಡು ಪಂದು ಭಿನ್ನಾಯ್ತ ಮಲ್ತೊಂದುಲ್ಲೆ. ಮಾಂತೆರೆಗ್ಲ ಸೊಲ್ಮೇಲು ಯಾನ್ ಗೋಪಾಲಕೃಷ್ಣ ಭಟ್ ಕುಡ್ಲಡು ಉಪ್ಪುನ ಜಿ.ಕೆ. ಭಟ್ ಎಂಕ್ ಎಲ್ಲಿಯ ಪುದರ್ ದೀತೆರ್ ಯಾನ್ ಒಂಜಿ ಸಾಮಾಜಿಕ ಕಾರ್ಯಕರ್ತ ಅದು ಉಲ್ಲೆ. ಯಾನ್ ಎಲ್ಲಿಯಾದ ಉಪ್ಪುನಗನೆ ಒಂಜಿ ಯಕ್ಷಗಾನದ ಬಾರಿ ಒಂಜಿ ಅಭಿಮಾನಿ ಅದುತ್ತೆ. ಅಪ್ಪಗ ಎಂಕ್ಲೆ ಇಚ್ಚೆ ಊರುಡು ಎಂಕ್ಲೆ ಹಳ್ಳಿಡು ಉತ್ತನಕ್ಲಿ ಕನ್ನಡದ ಜಾಸ್ತಿ ಯಕ್ಷಗಾನ ನಡ್ತೊಂದುತ್ತುಂಡು ಎಲ್ಲಿ ಶಾಲೆದ ಉಪ್ಪುನಗ ಐಟ್ಲ ಒಂಜಿ ಸಂದೇಶನಲ ಎಂಕ್ಲೆ ಅಪ್ಪಗ ಎಂಟರ್ಟೈನ್ಮೆಂಟ್ ಪನ್ಪುಣ ಒಂಜಿ ಮನರಂಜನೆ ಪನ್ಪುಣ ಒಂಜಿ ಯಕ್ಷಗಾನ ಮಾತ್ರ ಆದುತ್ತುಂಡು. ಬೇತೆ ಊಲ ನಾಟಕ ಮಾತ್ರ ಹಳ್ಳಿಗೆ ಬರೋಂದಿಜ್ಜಾಂಡ್ ಬಾರಿ ದುಂಬುದ ಹಳ್ಳಿ ಆತ ಬರ್ತಾನಾಗ ಎಂಕ್ಲಂತೆ ಈ ಯಕ್ಷಗಾನ ಉತ್ಪನ್ನ ಒಂಜಿ ಎಡ್ಡೆ ಈ ಅಭಿವೃದ್ಧಿ ಆವಡ್ ಐಕ ಒಂಜಿ ಇತ್ತನ ಒಂಜಿ ಮೌಲ್ಯಯುತ ಒಂಜಿ ಸಂದೇಶನ್ ಎಂಕ್ಲ ಜೀವನ ಅಳವಡಿಸೋ ಒಂದು ಉತ್ತೆ ಯಾನ್ ಅವ್ರು ಏನತ್ತು ಎಂಕ್ಲೆ ಊರ್ದಾಕ್ಲಿಲ್ಲ ಇತ್ತೆಲ್ಲ ಒಂಜಿ ಯಕ್ಷಗಾನ ಪನ್ಪುಣ ಒಂಜಿ ಮಾಧ್ಯಮ ಜನಕ್ಲೆನ ಇಲ್ಲಿ ಇಲ್ಲ ಮನಸ್ಸುಗಳ ಒಂಜಿ ಮುಟ್ಟೊಂದುಂಡು. ಇತ್ತೆ ಯೂಟ್ಯೂಬ್ ಬತ್ತುಪ್ಪು ಬೇತೆ ಬೇತೆ ಇಂದು ಮಾತ ಬತ್ತುಪ್ಪು ಅಂಡಲ ಒಂಜಿ ಯಕ್ಷಗಾನ ಪನ್ಪುಣ ಒಂಜಿ ನಮ್ಮ ದಕ್ಷಿಣ ಕನ್ನಡ ಮತ್ತು ಉಡುಪಿ ಜಿಲ್ಲೆದ ಒಂಜಿ ಜನಸಾಮಾನ್ಯರನ್ನ ಒಂಜಿ ಒಗ್ಗಟ್ಟು ಮಲ್ತಿನ ಒಂಜಿ ಸಂಶಯ ಇಜ್ಜಿ ಐತಿ ಜಾತಿ ಭೇದ ಊಳ ಇಜ್ಜಿ ಅಂದನ ಒಂಜಿ ಕಲೆ ಅವು ನಮ್ಮ ಗಂಡು ಪರಶುರಾಮ ಸೃಷ್ಟಿದ ಒಂಜಿ ಗಂಡು ಕಲೆ ಐನೇಟ್ ಇನಿಲ ಇಂಕೊಂಜಿ ನಮ್ಮ ತುಳು ಜನಕ್ಕಳು ಒಂಜಿ ತಿಗಲೆ ತಟ್ಟದು ಪಣೊಂದುಲ್ಲ ಒಂಜಿ ಯಕ್ಷಗಾನ ಪನ್ಪುಣ ಎಂಕ್ಲೇನ ಒಂಜಿ ಕಲೆನ್ ಇತ್ತೆಲ್ಲ ವಿದೇಶಕ್ಕೆ ಮಂತ ಪೋಂದುಂಡು ಬಾರಿ ಸಂತೋಷ. ಎನ್ನ ಒಂಜಿ ಅಭಿಪ್ರಾಯ ಎಂಚಿನ ಪಂಡ ನಾನ ಈ ಯಕ್ಷಗಾನೋಡು ಈರಿನ ಬೇತೆ ಬೇತೆ ಈ ಪ್ರಸಂಗಗಳು ಬತ್ತನತ್ತ ಐನ್ಲ ಈ ಪಾಪ್ಯುಲರ್ ಯಕ್ಷಗಾನ ಪ್ರಸಂಗ ಒಟ್ಟು ಸೇರ್ಸುಂಡ ಐನ ಜನಕ್ಲೆ ಸಂದೇಶ ಹೆಚ್ಚ ಮುಟ್ಟುಂಡು. ಪಂಡ ಪ್ರತಿ ಇಡೀ ಒಂಜಿ ಪರ್ಟಿಕ್ಯುಲರ್ ಆದ ಒಂಜಿ ಯಕ್ಷಗಾನ ಪ್ರಸಂಗ ಒಂಜಿ ವಿಷಯ ಮಲ್ತಿನ ಜನಕ್ಲೆ ಆತೊಂಜಿ ಟೇಸ್ಟ್ ಬರ್ಪುಜಿ ಲಾಂಗ್ ರನ್ ಅವು ಸಕ್ಸಸ್ ಆಪುಜಿ. ಈ ಪಾಪ್ಯುಲರ್ ಆದ ಬರ್ಪುನ ಒಂಜಿ ಯಕ್ಷಗಾನೋಡು ನಮ್ಮ ಅಭಿವೃದ್ಧಿ ಸಂದೇಶ ಉಪ್ಪಡು, ಜನ ಸಾಮರಸ್ಯ ಸಂದೇಶ ಉಪ್ಪಡು, ಜನಸಂಖ್ಯೆದ ಉಪ್ಪಡು, ವಿದ್ಯಾಭ್ಯಾಸದ ಉಪ್ಪಡು, ಶಾಲೆದ ಉಪ್ಪಡು ಮಾತ ಇದು ಸೇರ್ಸಂದ್ರೆ ಜನಕ್ಳಿಗೆ ತಟ್ಟುಂಡು. ಬುಕ್ಕೊಂಜಿ ಎನ್ನ ಒಂಜಿ ರಿಕ್ವೆಸ್ಟ್ ನಿಕ್ಲೆಡ ಭಿನ್ನ ಪಂಡ ಇತ್ತೆದ ಯಂಗ್ ಜನರೇಷನ್ ಈ ಜೋಕ್ಲು ಮಾತು ಉಳ್ಳೇರತ್ತ ಅಕ್ಲಿಗೆ ಮತ್ತೆ ಯಕ್ಷಗಾನದ ಇಂದು ಅಭಿರುಚಿ ಅಂತ ಕಮ್ಮಿ ಒಂದು ಐನ ನಮ್ಮ ಈ ಮಾಧ್ಯಮದ ಮುಖಾಂತರ ಅಕ್ಲಿಗೆ ಐನ ಅಕ್ಲೇನ ಅಪ್ಪ ಅಮ್ಮ ಉಪ್ಪು ಅಕ್ಲೇನ ಹಿರಿಯರ್ನ ಅಕ್ಲೆ ಅಜ್ಜ ಅಜ್ಜಿ ಉಪ್ಪು ನಮ್ಮ ಇನ್ನು ಮಲ್ತೊಂದು ಪಂಡು ಎನ್ನ ಒಂಜಿ ಭಿನ್ನ ಮಲ್ತೊಂದುಲ್ಲೆ ಮಾತೆಲ್ಲಗೆ ಈಗ ಅವಕಾಶ ಕೊರನ ಮಾಂತೆರೆಗ್ಲೆ ಎನ್ನ ಸೊಲ್ಮೇಲು ಧನ್ಯವಾದಗಳು. ಸೊಲ್ಮೇಲು ಸರ್, ಎಂಚ ಯಕ್ಷಗಾನ ಜನಕ್ಲಿಗೆ ಮೌಲ್ಯಯುತ ಸಂದೇಶ ಕೊರ್ಪುಂಡು ಪನ್ಪನೇನೆ ತೆರಿಪಾದ ಕೊರಿಯಾರೆ ಇರೆಗ್ ಸೊಲ್ಮೇಲು ಸರ್. ಅಂಚನೆ ನನದುಂಬುಗು ನಮ್ಮೊಟ್ಟಿಗೆ ಮಾನಾದಿಗೆದ ಬಿನ್ನೆರಾದ್ ಶ್ರೀ ಅರುಣ್ ಕುಮಾರ್ MS ಉಲ್ಲೆರು ಸರ್. ಈರು ರಡ್ಡು ಈ ಲೇಸದ ಬಗ್ಗೆ ಪಾತೆರಡು ಪಂದ್ ಭಿನ್ನಾಯ್ತ ಮಲ್ತೊಂದುಲ್ಲೆ. ಸರ್ ಅನ್ಮ್ಯೂಟ್ ಮಲ್ಪ್ಲೆ ಸರ್.
ಇರ್ನ ಮೈಕ್ ಒಂಜಿ ಸಿಂಬಲ್ ಉಂಡತೆ ಸರ್, ಐನೊಂಜಿ ಅನ್ಮ್ಯೂಟ್ ಮಲ್ಪ್ಲೆ. ಸರ್ ಕೇನೊಂದಿಜ್ಜಿ ಅವಳೊಂಜಿ ಮೈಕ್ ದ ಚಿಹ್ನೆ ಉಂಡು ಸರ್ ತಿರ್ತ್ ಇರ್ನ ಅವೆಕ್ಕೊಂಜಿ ಒತ್ತಿಲೆಗೆ ಸರ್ ಇನ್ನು ಹಾ ಇತ್ತಕ್ಕೆ ಉಂಡು ಸರ್, ಇತ್ತಕ್ಕೆ ಉಂಡು ಪಾತಿರ್ಲಿ ಸರ್. ಮಾತಾಡಲ್ಲ ಬಯತ ಸೊಲ್ಮೇಲು ಇತ್ತೇನೆ ನಮ್ಮ ಡಾಕ್ಟರ್ ಸತೀಶ್ ಗೋಪಾಲಾಚಾರ್ಯ ಪಾತಿಪುರದ ಪಾತಿರಿಯರು ಎಲ್ಲ ವಿಜಿನೇಟ್ ಒಂಜಿ ದಿಶಾ ಪಡ್ಕೊಂಜಿ ಉದ್ಯಮ ನಡ್ಕೊಂದಿಲ್ಲ ಕಾಲೇಜಿದ ಮುಟ್ಟಾಡು ಯಕ್ಷಗಾನ ಪಂಚಿನ ವಿಷಯಕ್ಕೆ ಬಾರಿ ಖುಷಿ ಆಡ್ಲಿಕ್ಕೆ ಪಂಡ ಯಾನ್ಲ ಎಲ್ಲಿಯಡಂಜಿ ಕಲಾವಿದೆ ಆತಿತ್ತೆ ನಾನು ಶಾಲೆಗೆ ಹೋಗ್ನ ಸಂದರ್ಭಟೆ ನಾನು ಯಕ್ಷಗಾನ ವೇಷ ಪಾಡ್ದು ದೂರದ ಊರು ಬೊಂಬಾಯಿ ಅಹಮದಾಬಾದ್ ಇಂಚಿ ಪೂರ ಪ್ರದರ್ಶನ ಕೊಡ್ತು ಬರ್ತನಾಯಿ ಐತ ಬಗ್ಗೆ ಬಹಳ ಮಸ್ತ್ ಒಂಜಿ ಅಭಿಮಾನ ಎಂಕ್ ಅಂಚನೆ ಎಂಕ್ಲೆ ಧರ್ಮಸ್ಥಳ ಯಕ್ಷಗಾನ ಪೂರ ಎಂಕ್ಲು ಮೂಜಿ ದಿನ ಎಂಕ್ಲು ಯಕ್ಷಗಾನ ತೂ ಅಂದಿತ್ತ ಅವಾಗ ಇಡೀ ಕೊಟ್ಬಿಟ್ಟ ನಿದ್ರೆ ಬಿಡ್ತು ದಯಪಂಡ ಎಂಕ್ಲೆಗೆ ಯಕ್ಷಗಾನ ಪಂಚಿತ್ ನಾವು ಎಂಕದಾಯ್ತು ಅನ್ಪಂಡ ಈ ಪ್ರತಿ ಪ್ರಸಂಗ ಎಂಕ್ಲೆ ಗೊತ್ತಾನ ಐತೆ ಬೇತ ವಾವಿ ನೆಟ್ಲ ಎಂಕ್ಲೆಗೆ ಪ್ರಸಂಗ ಗೊತ್ತಾಗ್ಬಿಜಿ ಇತ್ತದ ರಾಮಾಯಣ ಆವಡು ಮಹಾಭಾರತ ಆವಡು ಡಾಕ್ಟರ್ ಗೋಪಾಲೇಶ್ ಬಂಡ್ಲೆಕೊನೆ ಇತ ಜೋಕ್ಲೆ ಐತ ಬಗ್ಗೆ ಅರಿವೇ ಇಪ್ಪುಜಿ ಅಂಡ ಎಂಕ್ಲೆ ಪೂರ ಕಲ್ತನ ಎಂಕ್ಲೆ ಯಕ್ಷಗಾನ ಆಡ್ತಾರ ವಾವಜಿ ಕತೆ ಕೇಟ ಎಂಕ್ಲೆ ಯಕ್ಷಗಾನದ ಬಗ್ಗೆ ಎಂಕ್ಲೆ ಗೊತ್ತುಂಡೈತಿ ನಮ್ಮ ತುಂಬದ ಪುರಾಣ ಕಥೆಗಳು ಪೂರ ಅಂಚ ಈ ಯಕ್ಷಗಾನ ಬಗ್ಗೆ ನಾವು ಎಂಕ್ಲೆ ದುಂಬೆ ಈ ಲೈಕ್ ಮಾಧ್ಯಮವಾತ್ ಅಭಿವೃದ್ಧಿ ಎಂಕ್ಲೆಗೆ ಸಂವಹನ ಮಾಧ್ಯಮವಾತ್ ಅಪಾಯನ ಇಕ್ಕದಾನೆ ಎಂಕ್ಲೆಗೆ ಅಂಚ ಇತ್ತೆಲ್ಲ ಇತ್ತೆ ಮಸ್ತ್ ಪ್ರಯತ್ನ ಆವಂತೊಂದು ಅಂತೂ ಈ ಯಕ್ಷಗಾನ ಹೊರ ಒಂಜಿ ಸಮಯಟ್ ಪಿರಪೂರುಂಡಲ ಇತ್ತೆ ಮಸ್ತ್ ಜನ ಐತೆ ಮುತುವರ್ಜಿ ವಹಿಸಿದ್ರೆ ಬಹಳ ಪುರ್ಲೊಟ್ಟು ದುಂಬು ನಡ್ಕೊಂಡ್ ಬೋಂದುಲ್ಲೇರು ನನ್ನಲ್ಲ ಪುರ್ಲೊಟ್ಟು ನಡ್ಕೊಂಡ್ ಪಾಡು ನನ್ನ ದುಂಬತ ಜೋಕ್ಲೆಗಳ ಐತ ಬಗ್ಗೆ ವಿಶೇಷವಾತ್ ಕಾಳಜಿ ಇಪ್ಪಡು ಪಂತ್ ಈ ಸಂದರ್ಭ ಯಾನು ದೇವ್ರ ಪ್ರಾರ್ಥಿಸೋದು ನಿಕ್ಕೆ ಶುಭ ಅನ್ಕೊಳ್ಳೋದಿಲ್ಲ. ಹಲೋ ಸರ್ ಸೊಲ್ಮೇಲು ಯಕ್ಷಗಾನ ಕಲಾವಿದೆ ಆದ ಅನುಭವ ಪಡೆಯೊಂದು ನಮಕ್ ಎಂಚ ಪುರಾಣದ ಕಥೆಗಳು ಕಲ್ಪೆರೆ ಯಕ್ಷಗಾನ ಸಹಕಾರಿ ಆಪನು ಪನ್ಪನೇನೆ ತೆರಿಪಾದ ಕೊರ್ನ ಇರೆಗ ಸೊಲ್ಮೇಲು ಸರ್. ನನದುಂಬುಗು ನಮ್ಮೊಟ್ಟಿಗೆ ಇನಿತ ಈ ಲೇಸದ ಗುರ್ಕಾರ್ಮೇನ್ ವಹಿಸುವನ್ನಾರು ಡಾಕ್ಟರ್ ಕೆ ಪ್ರಿಯಾ ಪ್ರಾಂಶುಪಾಲೇರು ವಿಶ್ವವಿದ್ಯಾನಿಲಯ ಪ್ರಥಮ ದರ್ಜೆ ಕಾಲೇಜ್ ಮಂಗಲ ಗಂಗೋತ್ರಿ ಬೇರೆ ಈ ಲೇಸದ ಬಗೆಟ್ ಗುರ್ಕಾರ್ಮೆದ ಮದಿಪುನು ಕೊರುಡು ಪಂದ್ ಭಿನ್ನಾಯ್ತ ಮಲ್ತೊಂದುಲ್ಲ. ಮ್ಯಾಮ್ ಇರ್ನ ಮೈಕ್ ನೊಂಜಿ ಆನ್ ಮಲ್ಪ. ಎಲ್ಲರಿಗೆ ನಮಸ್ಕಾರ. ಇದು ಇವತ್ತಿನ 147th ತುಳು ವೆಬಿನಾರ್ ನಮ್ದು ಯಕ್ಷಗಾನ ಬಗ್ಗೆ ಚೆನ್ನಾಗಿ ಸರ್ ತುಂಬಾ ಚೆನ್ನಾಗಿ ಮಾತಾಡಿದ್ದಾರೆ ಡಾಕ್ಟರ್ ಸತೀಶ್ ಕುಮಾರ್ NDJ ಸರ್. ನಾನು ಆಕ್ಚುಲಿ ಇದು ಕಾಸರಗೋಡ್ ಸೈಡ್ ಇಂದ ಅಲ್ಲಿ ನಮಗೆ ಈ ಯಕ್ಷಗಾನ ಬಗ್ಗೆ ತುಂಬಾ ನಮ್ದು ಕ್ಲಾಸ್ಮೇಟ್ಸ್ ಎಲ್ಲ ಇದ್ರ ಬಗ್ಗೆ ತುಂಬಾ ಇದು ಮಾಡ್ತಿದ್ದು. ಅವರು ಒಂದು ಆರ್ಟಿಸ್ಟ್ ಆಗಿ ಇದ್ದು ಯಕ್ಷಗಾನ ಆರ್ಟಿಸ್ಟ್. ಹಾಗೆ ಫಸ್ಟ್ ಅವರಿಂದ ಈ ಯಕ್ಷಗಾನ ಬಗ್ಗೆ ಹೇಳಿದ್ದು ಮತ್ತೆ ಹಾಗೆ ನೋಡ್ಲಿಕ್ಕೆ ಎಲ್ಲ ಚಾನ್ಸ್ ಸಿಕ್ಕಿದ್ದು. ಮತ್ತೆ ಮಂಗಳೂರು ಸೈಡ್ಗೆ ಬಂದಾಗೆ ತುಂಬಾ ಸಲ ಯಕ್ಷಗಾನ ಇವನ್ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿಯಲ್ಲಿ ಸಹ ನಮಗೆ ಯಕ್ಷಗಾನ ಇದು ಎಂತ ಪ್ರೋಗ್ರಾಮ್ ಆಗ್ತಾ ಇದ್ದು. ಹಾಗೆ ಈ ಒಂದು ಇವತ್ತು ಸರ್ ಮಾತಾಡಿದ ಪ್ರಕಾರ ಹೀಗೆ ತುಂಬಾ ಎನ್ವೈರನ್ಮೆಂಟಲ್ ಆಸ್ಪೆಕ್ಟ್ಸ್ ಮತ್ತೆ ಸೋಷಿಯಲ್ ಆಸ್ಪೆಕ್ಟ್ ಬಗ್ಗೆ ಎಲ್ಲ ಇದರಲ್ಲಿ ಹೀಗೆ ಅಡ್ವಾನ್ಸ್ ಆಗಿ ಯಕ್ಷಗಾನ ಮೊದಲೇ ಆದ್ರೆ ಹಿಸ್ಟೋರಿಕಲ್ ಆಸ್ಪೆಕ್ಟ್ ಮಾತ್ರ ಹೇಳ್ತಿದ್ದು. ಹೀಗೆ ತುಂಬಾ ಹೊಸ ಇದು ಸೋಷಿಯಲ್ ಆಸ್ಪೆಕ್ಟ್ಸ್ ಇನ್ಕ್ಲೂಡ್ ಮಾಡಿ ಬೇರೆ ಬೇರೆ ಯಕ್ಷಗಾನ ಇದು ಮಾಡ್ತಾ ಇದೆ. ಅದ್ರ ಬಗ್ಗೆ ಸರ್ ತುಂಬಾ ಚೆನ್ನಾಗಿ ಅದ್ರ ಬಗ್ಗೆ ಎಲ್ಲ ಮಾತಾಡಿದೆ. ಹೀಗೆ ಮತ್ತೆ ಹೇಗೆ ಅದನ್ನ ಪಾಪ್ಯುಲರೈಸ್ ಮಾಡ್ಲಿಕ್ಕೆ ಆಗ್ತಾ ಇದೆ ಎಂಥದ್ದು ಸಹ ಹೇಳಿದೆ ಇದ್ರಲ್ಲಿ.
ನಮ ತುಳು ನಂಗೆ ಅಷ್ಟು ಅರ್ಥ ಆಗುವ ಹಾಗೆ ಇದಾಗಿದೆ, ಬಟ್ ತುಳುವಲ್ಲಿ ಮಾತಾಡ್ಲಿಕ್ಕೆ ಆಗ್ತಾ ಇಲ್ಲ. ಆದ್ರೂ ತುಂಬಾ ಚೆನ್ನಾಗಿ ಸರ್ ಅದು ಯಕ್ಷಗಾನದು ಡೆವಲಪ್ಮೆಂಟ್ಸ್ ಹೇಗೆಲ್ಲ ಆಗಿದೆ ಇದ್ರ ಬಗ್ಗೆ ಒಳ್ಳೆಯಾಗಿ ಮಾತಾಡಿದೆ. ಥ್ಯಾಂಕ್ ಯು ಸರ್. ಇದು ಡಾಕ್ಟರ್ ಸತೀಶ್ ಕುಮಾರ್ ಸರ್, ಥ್ಯಾಂಕ್ ಯು ಫಾರ್ ಬಿ ಹಿಯರ್ ಇನ್ ದಿಸ್ ತುಳು ವೆಬಿನಾರ್. ನನಗೆ ಈ ಆಪರ್ಚುನಿಟಿ ಕೊಟ್ಟದಕ್ಕೆ ಡಾಕ್ಟರ್ ಮಾಧು MK ಸರ್, STM ತುಳು ಅಧ್ಯಯನ ಪೀಠ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ ಅವರಿಗೆ ತುಂಬ ಥ್ಯಾಂಕ್ಸ್. ಮತ್ತೆ ಇದು ಲಕ್ಷ್ಮೀದೇವಿ ಮೇಡಮ್, ಡಾಕ್ಟರ್ ಲಕ್ಷ್ಮೀದೇವಿ ಮೇಡಮ್, ಪ್ರಿನ್ಸಿಪಲ್ ಈವ್ನಿಂಗ್ ಕಾಲೇಜ್, ಅವರಿಗೆ ಸಹ ಈ ಅವಕಾಶ ಕೊಟ್ಟದಕ್ಕೆ ಲೈಕ್ ಹಾರ್ಟ್ಫೆಲ್ಟ್ ಥ್ಯಾಂಕ್ಸ್. ಅದೊಂದು ಮತ್ತೆ ಈ ಪ್ರೋಗ್ರಾಮ್ ಅಲ್ಲಿ ಇವತ್ತು ಇದ್ದ ಡಾಕ್ಟರ್ ಶ್ರೀ GK ಭಟ್ ಅವರು, ಮತ್ತೆ ಶ್ರೀ ಅರುಣ್ ಕುಮಾರ್ ಸರ್, ಚಂದ್ರಹಾಸ ಶೆಟ್ಟಿ ಅವರು, ಮತ್ತೆ ಇಂಟ್ರೊಡಕ್ಷನ್ ಮಾಡಿದ್ದು ಸರ್ ಪ್ರಸಾದ್ ಅವರು, ವೇದ ಸ್ಮಿತಾ ಮೇಡಮ್, ಗೋಪಾಲಕೃಷ್ಣ ಸರ್, ಮತ್ತೆ ತುಂಬಾ ಜನ ಅರೌಂಡ್ 30 ಪಾರ್ಟಿಸಿಪೆಂಟ್ಸ್ ಇದ್ದು ಈ ವೆಬಿನಾರಲ್ಲಿ. ಎಲ್ಲರಿಗೆ ಒಂದು ಥ್ಯಾಂಕ್ಸ್. ಮತ್ತೆ ಇದು ಇಂಥ ಒಂದು ಅವಕಾಶ ಕೊಟ್ಟದಕ್ಕೆ ಎಸ್ಪೆಷಲಿ ಮಾಧವ್ ಸರ್ಗೆ ನಾನು ತುಂಬ ಇದಾಗಿದೆ. ಇದೊಂದು ಯಕ್ಷಗಾನ ಬಗ್ಗೆ ಒಂದು ತುಂಬ ಅದರದ್ದು ಒಂದು ಹಿಸ್ಟೋರಿಕಲ್ ಇದು ಗೊತ್ತಾಗ್ಲಿಕ್ಕೆ ನಮಗೆ ಸಹ ಒಂದು ಅವಕಾಶ ಕೊಟ್ಟದಕ್ಕೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ದಿಸ್ ತುಳು ಪೀಠ. ಥ್ಯಾಂಕ್ ಯು. ಗುರ್ಕಾರ್ಮೆದ ಮದಿಪುನು ಕೊರ್ನ ಡಾಕ್ಟರ್ K ಪ್ರಿಯಾ ಎಂಬೆರೆಗೆ ಉಡಲ್ದಿಂಜಿನ ಸೊಲ್ಮೇಲು ಮ್ಯಾಮ್. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಅಂಚೆನೆ ಥ್ಯಾಂಕ್ ಯು. ಅಂಚೆನೆ ಲೇಸದ ಅಕೇರಿಡ್ ಬಿನ್ನೆರೆಗೆ ಸೊಲ್ಮೆ ಸಂದಾಯಿತ ಮಲ್ಪುನ ಪೊರ್ತು ಇನಿತ ಗೇಣದ ಪೊಲಬು ಪರಪು ಎಗ್ಗೆ 147 ಈ ಲೇಸದ ಗುರ್ಕಾರ್ಮೆನ್ ವಹಿಸೊಣ್ಣಾರು ಡಾಕ್ಟರ್ K ಪ್ರಿಯಾ ಇಂಬೆರೆಗೆ ಆಯೋಜಕ ಸಂಸ್ಥೆಲಿನ ಪರವಾದ ಉಡಲು ದಿಂಜಿನ ಸೊಲ್ಮೇಲು. ಥ್ಯಾಂಕ್ ಯು. ಅಂಚನೆ ಇನಿತ್ತ ಗೇಣದ ಪೊಲಬುದ ವಿಷಯ ಅಭಿವೃದ್ಧಿ ಸಂವಹನ ಮಾಧ್ಯಮವಾದ ಯಕ್ಷಗಾನ ಈ ವಿಚಾರದ ಬಗ್ಗೆ ಡಾಕ್ಟರ್ ಸತೀಶ್ ಕುಮಾರ್ ಅಂಡಿಂಜೆ, ಪ್ರಾಧ್ಯಾಪಕರು, ಪತ್ರಿಕೋದ್ಯಮ ಬೊಕ್ಕ ಸಮೂಹ ಸಂವಹನ ವಿಭಾಗ, ಕುವೆಂಪು ವಿಶ್ವವಿದ್ಯಾನಿಲಯ ಶಿವಮೊಗ್ಗ, ಬಾರಿ ಪೊರ್ಲುಡು ನಮ್ಗೆ ಅರ್ಥವತ್ತಾದ ತೆರಿಪಾದ ಕೊಡ್ತೇರಿ. ಈರೆಗ್ಲ ಆಯೋಜಕರ್ನ ಪರವಾದ ತುಂಬುರು ಉಡಲ ದಿಂಜಿನ ಸೊಲ್ಮೇಲು ಸರಿ. ಅಂಚನೆ ಇನಿತ್ತ ಈ ಕಾರ್ಯಕ್ರಮದ ಲೇಸದ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಎತ್ತಿನಾರು ಗೋಪಾಲಕೃಷ್ಣ ಭಟ್ರು, ಸಮಾಜ ಸೇವಕರು ಬೊಕ್ಕ ಪದುಕೆರೆ ಕದ್ರಿ ಪಾರ್ಕ್ ಅಭಿವೃದ್ಧಿ ಸಮಿತಿ ಈರೆಗ್ಲ ಈ ಲೇಸದ ಪರವಾದ ಉಡಲ ದಿಂಜಿನ ಸೊಲ್ಮೇಲು ಸರ್. ಮಸ್ತ್ ಧನ್ಯವಾದಗಳು ಮಾಂತೆರೆಗ್ಲ ಎನ್ನ ಆತ್ಮೀಯರಿಗೆ ಮಾಂತೆರೆಗ್ಲ ಇಂಕೊಂಚ ಅವಕಾಶ ಮಲ್ತುಕೊಟ್ಟ ನಿಕ್ಲೆಗೆ ನನನರ ಮಸ್ತ್ ಧನ್ಯವಾದಗಳು ಸರ್. ಮಾನಾದಿಗೆದ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಇನಿ ಶ್ರೀ ಅರುಣ್ ಕುಮಾರ್ MS ಬೇರೆ ಪಾಲು ಪಡೆತೇರಿ. ಈರೆಗಲ ಈ ಲೇಸದ ಪರವಾದ ಉಡಲ ದಿಂಜಿನ ಸೊಲ್ಮೇಲು ಸರ್. ಮಸ್ತ್ ಧನ್ಯವಾದಗಳು. ಅಂಚನೆ ನಮ್ಮ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜಿದ ಪ್ರಾಂಶುಪಾಲರಾಯಿನಂಚಿನ ಲಕ್ಷ್ಮೀ ದೇವಿ ಎಲ್ ಈರೆಗಲ ಈ ಲೇಸದ ಪರವಾದ ಉಡಲ ದಿಂಜಿನ ಸೊಲ್ಮೇಲು. ನಮ್ಮ ಶ್ರೀ ಧರ್ಮಸ್ಥಳ ತುಳು ಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಸಂಯೋಜಕರಾಯಿನಂಚಿನ ಡಾಕ್ಟರ್ ಮಾಧವ್ BK MK ಈರೆಗಲ ಉಡಲು ದಿಂಜಿನ ಸೊಲ್ಮೇಲು ಸರಿ. ಈ ಕಾರ್ಯಕ್ರಮದ ಸಂಯೋಜಕರಾಯಿನಂಚಿನ ವೇದಸ್ಮಿತಾ ಬೊಕ್ಕ ಪ್ರಸಾದ್ ಆಂಚನ್ ನಿಕ್ಲೆಗ್ಲ ಈ ಲೇಸದ ಪರವಾದ ಉಡಲ ದಿಂಜಿನ ಸೊಲ್ಮೇಲು. ಅಂಚನೆ ಇನಿತ್ತ ಈ ಲೇಸಿಡ್ ಪಾಲು ಪಡೆಯಿನಂಚಿನ ತುಳು ಕಲ್ಪಾರ್ತಿಲು, ತುಳು ಬಂಧುಲು ಅಂಚ ಮಾತ ತುಳು ಭಾಷೆದ ಅಭಿಮಾನಿಲೆಗ್ ಮಾತೆರೆಗ್ಲ ಉಡಲ ದಿಂಜಿನ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ಇನಿತ್ತ ಈ ಗೇನದ ಪುಲಬು 147ನೇ ಎಗ್ಗೆದ ಈ ಲೇಸ್ಗ್ ಮುಗಿತಲದ ಚುಕ್ಕಿನ ದಿಡೊಂದಿಲ್ಲ ಮಾತೆರೆಗ್ಲ ಉಡಲ ದಿಂಜಿನ ಸೊಲ್ಮೇಲು.
ಥ್ಯಾಂಕ್ ಯು ಮಸ್ತ್ ಪೊರ್ಲುಡು ನಿರೂಪಣೆ ಮಲ್ತಿನ ಚಂದ್ರಹಾಸಿ ಇರೆಗ್ಲ ಸೊಲ್ಮೇಲು. ಸುಲ್ಮೇಲು ಮ್ಯಾಮ್.